ಕಲಾವಿದರನ್ನ ಬದುಕನ್ನು ಬುಡ್ಪ ತಜ್ಪವನಂಚಿತ್ನ ಸಿನಿ ಕುಡ್ಲಾ ಕಾರ್ಯಕ್ರಮಕ್ಕೆ ನಿಕ್ಲೆ ಮಾತರಿಗಳ ಮೋಕೆದ ಸ್ವಾಗತ ಯಾನು ಪವಿತ್ರ ಪೂಜಾರಿ. ಎಸ್ ವೀಕ್ಷಕರೇ, ಇನ್ನಿತ್ತ ನಮ್ಮ ಸಿನಿ ಕುಡ್ಲಾ ಕಾರ್ಯಕ್ರಮಡು ನಮ್ಮ ತುಳು ರಂಗಭೂಮಿ ಅಂಚನೆ ನಮ್ಮ ಸಿನಿಮಾ ರಂಗ ತುಳು ಸಿನಿಮಾ ರಂಗಗೆ ಮಾಮಲ್ಲ ಕೊಡುಗೆ ಕೊರನಂಚಿತ್ನ ಒಂಜಿ ಪೊರ್ಲ ಜೋಡಿಲ್ಲೇರು ಅವೇರ್ ಪಂಡ ನಮ್ಮ ತುಳು ರಂಗಭೂಮಿಗೆ ಹೊಸ ಭಾಷೆ ಬರೆಯಿನಾರು ಪ್ರಯೋಗದ ಮೂಲಕನೇ ಆರ್ ಹೆಸರುವಾಸಿಂದೆ ಪನಲ್ಲಿ ಐತೊಟ್ಟಿಗೆ ಮಾಮಲ್ಲ ಬದಲಾವಣೆ ಕಣ್ಣುತ್ತದೆ ನಮ್ಮ ತುಳು ಚಿತ್ರರಂಗ ಮೆರೆಯುಲಕ ಮಲ್ತಿನಾರು ಆರೆ ನಮ್ಮ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಸರ್ ಆರ ಬಗ್ಗೆ ಪಂಡ್ರ ಪೊಂಡ ದಿನನೇ ಯಾವಂದು ದಯಪಂಡ ಆತು ವಿಶೇಷತೆನ ನಮ್ಮ ರಂಗಭೂಮಿಯ ದಿಪ್ಪು ಅಂಚನೆ ಸಿನಿಮಾ ರಂಗ ಕೊಡ್ತೇರು ಆಯ್ತು ಒಟ್ಟಿಗೆ ಪಂಡ್ರ ಪೋಡಂಡ ನಮ್ಮ ಒಂಜಿ ಉಂತುದಿನ ನೀರಾದಿತ್ತಿನ ಸಿನಿಮಾ ರಂಗಕ್ಕೆ ಒಂಜಿ ಎನರ್ಜಿ ಕೊಡ್ದು ಪರಪುನ ನೀರಾದು ಮಲ್ತಿನಾರು ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಸರ್ ಅಂಚನೆ ಆರ್ನ ಪ್ರತಿ ಬಜೆಟ್ಲ ಅರೆಗೆ ಸಾಥ್ ಕೊಡ್ದು ಅರೆಗೆ ಬೆರಿಸಾಯ ಆದಿತ್ತಿನಾರು ಆರ್ನ ವೈಫ್ ರೂಪ ಎಸ್ ರೂಪ ಮ್ಯಾಮ್ನ ಬಗ್ಗೆ ನಲ್ಲ ಒಂಜಿ ವಿಶೇಷತೆ ಪನ್ನೋದು ಅದ ಪಂಡ ಖಾಲಿ ಯಾರು ವೈಫ್ ಆದರಿಗೆ ಬೆರಿಸಾಯ ಆದಿಜಿರ ಐತ ಒಟ್ಟಿಗೆ ಸಿನಿಮಾ ಕ್ಷೇತ್ರಗಳಾರನ್ನ ಕೊಡುಗೆ ಉಂಡು ಹೌದಾದ ಪಂಡ ದಾಖಲೆ ಬರೆಯಿನಂಚಿತ್ನ ಒರಿಯರ್ದೊರಿ ಅಸಲು ಸಿನಿಮಾ ನಮ್ಮ ತುಳು ಸಿನಿಮಾ ರಂಗಡ 145 ದಿನ ಪೋತಿನಂಚಿತ್ನ ಬಲ್ತದಿನಂಚಿನ ಸಿನಿಮಾವು ಆ ಸಿನಿಮಾದ ಪ್ರೊಡ್ಯೂಸರ್ ರೂಪಾ ಮ್ಯಾಮ್ ಇಂಥ ನಮ್ಮ ಸಿನಿ ಕುಡ್ಲಾ ಕಾರ್ಯಕ್ರಮಡು ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಸರ್ ಅಂಚನೆ ರೂಪಾ ಮ್ಯಾಮ್ ಉಳ್ಳರು ಸುರುಕ ಅಕ್ಲಿನ ಮೋಕೆಡ್ ಎತ್ಕೊಂಡ್ಗ ಬಲ್ಲೆ. ಕುಡ್ಲಾ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಕಲಾ ಸಾಮ್ರಾಟ್ ಹಲವು ಪ್ರಥಮಗಳ ಹರಿಕಾರೆ ಬನ್ಪ ತುಳು ರಂಗಭೂಮಿ ಸಿನಿಮಾ ರಂಗ ನೆತ್ತ ನಿರ್ದೇಶಕೆ ಕತೆ ಚಿತ್ರಕಥೆ ಸಂಭಾಷಣೆಕಾರೆ ಐತ ಒಟ್ಟಿಗೆ ರಡ್ ಮಾಮಲ್ಲ ಸಿನಿಮಾಡು ವಿಲನ್ ಪಾತ್ರ ಮಲ್ತು ಜನಕಲ ಮನಸ್ಸಿಗೆಂದಿನಾರು ನಮ್ಮ ವಿಜಯ್ ಕುಮಾರ್ ಕೋಡಿಯರ್ ಬೈಲ್ ಸರ್ ಐತ ಒಟ್ಟಿಗೆ ಯಾರನ್ನ ಮಿಸಸ್ ಐನಂಚಿದ್ದ ರೂಪಾ ಮ್ಯಾಮ್ ನಮ್ಮ ತುಳು ಚಿತ್ರರಂಗಡ್ ಬನ್ಪ ಒರಿಯರ್ದೋರಿ ಅಸಲು ಸಿನಿಮಾ ದಾಖಲೆ ಬರೆದಿನ ಸಿನಿಮಾ ಆ ಸಿನಿಮಾದ ನಿರ್ಮಾಪಕಿ ಯಾರು ಆರ್ಲ ನಮ್ಮೊಟ್ಟಿಗೆ ಸುರುಕಾದಾಕ್ಲಿನ ಮೋಕೆಡ್ ಕಾರ್ಯಕ್ರಮ ಎದುಕೊಂಗ ನಮಸ್ತೆ. ಸಿನಿಕುಡ್ಲಾ ಕಾರ್ಯಕ್ರಮ ರಡ್ಲ ಆದರ್ಶ ದಂಪತಿಲಿಗೆ ಮೋಕೆಡ್ ಎತ್ಕೊನೋದಿಲ್ಲ ಕಾರ್ಯಕ್ರಮ ಬೈದರು ಎಂಕ್ಲು ಪಾತಿರಂದದ ಪಂಡ ಮ್ಯಾಮ್ ಈತ್ನೆಟ್ಟ ಒಬ್ಬೇ ಪ್ರೋಗ್ರಾಮ್ಲ ಪೋತಿಜೇರಂದು ಎಂಕ್ಲೇ ಗೊತ್ತುಂಡು ಸರ್ ಇರೇ ಗೊತ್ತು ನೀರೇ ಪಾತಿರದ್ಲ ಅಭ್ಯಾಸ ಉಂಡು ಮ್ಯಾಮ್ಡ್ అయితే ಪಾತೆರ್ ಪೌಡರ್ನ ಎಂಕ್ಲು ದಾದ ಮನ್ಪಡೋದು ಅಂತ ಸುರುಕು ಬನ್ನಡು ಪಾತೆರ್ಲ ಕ್ವಶನ್ ಕೇನಡು ಎಂಡ ಪಾತೆರ್ದ ಒಂಚೂರು ಅಭ್ಯಾಸ ಉಂಡು ಅಂದೆ ಈಡ ಮಾತ್ರ ಪಾತೆರ್ನಾರು ಓಕೆ ರೂಪ ಮ್ಯಾಮ್ಗೊಂದು ನಾಚಿಕೆ ಜಾಸ್ತಿ ಅತ್ತೆ ಸರಿ ತೆಂಗ್ಲೇ ಪನಡು ಕಂಡನಿ ಬುಡದಿ ನಿಕ್ಲೊಂಜೆ ಆದರ್ಶ ದಂಪತಿಲು ಸಿನಿಮಾ ಕ್ಷೇತ್ರ ಆದಿಪ್ಪು ರಂಗಭೂಮಿಡು ಒಟ್ಟೊಟ್ಟಿಗೆ ನಿಕ್ಲು ಬೇಲೆ ಮಲ್ಪರು ಅವಳ ನಿರ್ಮಾಪಕಿ ಅವಳ ಒಂಜಿ ಗ್ರೇಟ್ ಸಿನಿಮಾ ತುಳು ಇಂಡಸ್ಟ್ರಿಗೆ ಒಂಜಿ ಮಾಮಲ್ಲ ಕೊಡುಗೆ ಕೊರನಂಚಿತ್ನ ಸಿನಿಮಾದಾರ ಈ ಒಂಜಿ ಸಿನಿಮಾ ರಂಗದೊಟ್ಟಿಗೆ ನಿಕ್ಲು ಒಂಜಿ ಪಜ್ಜೆ ಎಂಚ ಒಟ್ಟಿಗೆ ಸಿನಿಮಾ ಆರಂಭ ಮಲ್ಪನಾಗ ಸಪೋರ್ಟ್ ಇತ್ತು ಜಲ್ಲ ಮಲ್ಪನಾಗ ಸಡನ್ ಅದಲ್ಲಿಗೆ ಅನ್ಕೊಂತೀನಿ ನನ್ನ ಮಂಡ ಬಹುಶಃ ತಯಾರಿ ಪುರ ಆವೊಂದಿತ್ತಂಡು ನಿರ್ಮಾಪಕರು ಬೇತ ಅಂದಿತ್ತಂಡು ಆ ನಿರ್ಮಾಪಕರು ಪಿರಜಾರ್ನ ಇದ್ದವರ ಯಾನೇ ಮಲ್ಪ ನಮ್ದೊಂಜಿ ಡಿಸಿಷನ್ ಆಲೆಗೊಂದು ಸುಮಾರು 3-4 ಡೇಸ್ ಒಂದು 3-4 ದಿನ ತುಂಬ ನಮನೆ ಮಲ್ಪ ನಂದು ಗೊತ್ತಾಯಿನ ಅಲ್ಲಿಗೆ ನಮನೆ ಮಲ್ಪುಗ ಶಾಕ್ ಅಂಡ ಮೂಲ ಮಲ್ಪರೆ ಬಲ್ಲಿ ಬಂಡದು ಈಗ ಮಸ್ತ್ ಟ್ರೈ ಮಲ್ತಾಳೆ ಬೆತ್ತ ರೀತಿ ಹೆಂಗೆ ಬೆತ್ತಗಳ ಪನ್ಪಾದ ಬಟ್ ಅವು ಏನು ಒಂಜಿ ಯೋಚನೆ ಮಲ್ತಾತಂಡು ಸ್ಟಾರ್ಟ್ ಮಾಡಿ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಸರ್ ಛಲಗಾರೆ ಗೊತ್ತುಂಡು ಹಠವಾದಿ ಗೊತ್ತುಂಡು ಸೊ ಬಡದಿಗ್ಲ ಬಲ್ಲೆ ಪ್ರೊಡ್ಯೂಸ್ ಮಾಡ್ಬೋದು ಬಂದೊಂಜಿ ಹಠ ಮಲ್ತಾರತೆ ಓಕೆ ಮ್ಯಾಮ್ ದಾಯಿ ಇರಿಗೆ ಬುಡ್ಚಿತ್ತನು ಪ್ರೊಡ್ಯೂಸ್ ಮಾಡ್ಬಿಡಂಚಿನ ದಾಯಿ ಬುಡ್ಚಿತ್ತನು ಇರಿಗೆ ಮೇ ಬಿ ಮಸ್ತ್ ಪ್ರೊಡ್ಯೂಸರ್ ನಕ್ಲಿ ಬತ್ತದು ಪೋದಿತ್ತು ಆ್ಯಕ್ಚುಲಿ ನಮ್ಮ ಮುಹೂರ್ತದಾನಿ ಬೇತೆನೇ ಪ್ರೊಡ್ಯೂಸರ್ ಇತ್ತು ಆ್ಯಕ್ಚುಲಿ ಅರ್ನ ಪುದಡೆ ಒಂದು ಪ್ರಿಂಟ್ ಅರ್ನ ಪುದಡೆ ಪ್ರಿಂಟ್ ಅದು ಫಂಕ್ಷನ್ ಪೂರ ಅದು ಆ ದಿನ ಸ್ಟಾರ್ಟಿಂಗ್ ಒಂಜಿ ದಿನ ಶೂಟಿಂಗ್ ಬಂತಿತ್ತ ನಮ್ಮ ಅಂಚೆ ಪುನಃ ಐದು ಪಕ್ಕ ನೆಕ್ಸ್ಟ್ ಸೆಕೆಂಡ್ ಶೆಡ್ಯೂಲ್ ಬಂದೇ ಇತ್ತು ಪ್ಲ್ಯಾನ್ ಇತ್ತು ಸಡನ್ ಅವೇ ನೆಟ್ಟಿತ್ತು ನಾ ಅಂದಾಜೆ ಇಜ್ಜ ನಮ್ಮ ಪ್ರೊಡ್ಯೂಸ್ ಮನ್ಪು ಅಥವಾ ನಮ್ಮ ಬ್ಯಾನರ್ ಹಾಕೊಂಡು ಒಂದು ದಾಲ ಗೊತ್ತೇ ಇಜ್ಜ ಸಡನ್ ಒಂಜಿ ಬೇರೆ ಕಾಲ್ ಬಂತು ನಮ್ಮನೆ ಮನ್ಪುಂಡು ಶಾಕ್ ಅಂಡ್ ಪಂಡ ನಮ್ಮ ಆತು ಫೈನಾನ್ಸ್ ಪ್ರಾಬ್ಲಮ್ ಇತ್ತು ಅದು ಬೊಕ್ಕ ಒರಿಯಡ್ದೊರಿ ಅಸಲ್ ಸಿನಿಮಾ ಈ ಪ್ರೊಡ್ಯೂಸ್ ಮಲ್ಪುರ ಸಿನಿಮಾ ಸಕ್ಸಸ್ ಆಪು 175 ದಿನ ದಾಖಲೆ ಬರಪನಂಚಿನ ಸಿನಿಮಾ ತುಳು ರಂಗಭೂಮಿಡು ರಿಲೀಸ್ ಆಯ್ಕ ಇರ್ನ ಒಂಜಿ ಅನುಭವ ಎಂಚಿತ್ತನು ದಾದ ಫೀಲ್ ಅಂದಿರಿ ಖುಷಿಯಾನ್ ಪಂಡ ಫಿಲ್ಮ್ ಹಿಟ್ ಆಪುಂಡು ಆ ಮಟ್ಟಿಗೆ ಹಿಟ್ ಆಪುಂಡು ಒಂದು ಏರ್ಲೈನ್ ಇಜ್ಜ ಪಂಡ ಪಿಕ್ಚರ್ ಪಂಡ ಓಕೆ ಪಿಕ್ಚರ್ ಲಕ್ಕ ಅರೆ ಕೊಂಚ ಆಸೆ ಇತ್ತು ನಂಚ ಆ ಒಂದಿನ ಗೊತ್ತ ಅಂಚ ಹಿಟ್ ಆಪುಂಡು ಆತ ಜನ ಲೈಕ್ ಮನ್ಪೇರು ಪಂಡ ಒಂಜಿ ಟೈಮ್ ಅಂಚ ಇತ್ತು ಫಿಲ್ಮ್ ತುಳು ಫಿಲ್ಮ್ ಪಂಡ ಒಂಚ ಆತದ ಅಲ್ಲೊಂದು ಇಜ್ಜಂಡ ಈಗ ಬಟ್ ಆ ರೀತಿ ಹಿಟ್ ಹಾಕೊಂಡು ಆ ರೀತಿ ಜನ ರಿಸೀವ್ ಮನ್ಪೇರಂದು ಎನ್ನದಿಜ್ಜಂಡು ಮಸ್ತ್ ಅನ್ಎಕ್ಸ್ಪೆಕ್ಟೆಡ್ ಮಸ್ತ್ ಖುಷಿ ಸರ್
ಐತೆ ಆರ್ಡನೆ ಪಾತ್ರನಾಗ ಒರಿಡ್ದೂರಿ ಅಸಲ್ ಸಿನಿಮಾ ಮಲ್ತೇರು ಅಂಡ್ ಐಡ್ದುಕ್ಕ ವಾ ಸಿನಿಮಾಗ್ಲಾರು ಪ್ರೊಡ್ಯೂಸೇ ಮಲ್ತಿಜೇರ್ದಾನೆ ಇಜ್ಜಿ ಮಲ್ಪರ ಉಂಡು ಎನ್ನ ಒಂಜಿ ಎಂಚಿನ ಅಂದ್ಮಂಡ ಯಾನ ನಾಟಕಡ್ಲಂಚನೆ ಸಿನಿಮಾಡ್ಲಂಚನೆ ಸಂಖ್ಯೆದ ದೃಷ್ಟಿ ಮುಖ್ಯ ಅತ್ತ ಒಂಜಿ ಓಲು ಒಂಜಿ ಮಲ್ತನ ಅವು ಶಾಶ್ವತವಾದ ಒರಿಯುನಂಚಿನ ಪ್ರಾಡಕ್ಟ್ ಕೊರೋಡು ಅದಕ್ಕೋಸ್ಕರ ವೇಟಿಂಗ್ ಎಡ್ಡೆ ಸಿನಿಮಾ ಕೊರಡು ಜನಕ್ಲೆಗ್ ರೀಚ್ ಆಪ ನಾನೊಂಜಿ ಕೊರ್ನಲ್ಲ ಅವು ಅಂಚನೆ ಮನಸ್ಸದು ಒರಿದು ಪೋಡು ಅನ್ಪನ ದೃಷ್ಟಿ ಸರಿತೆ ಆದರ್ಶ ದಂಪತಿಲ ಆದಿಪ್ಪೊಡು ರಡ್ ಜನ ಒರೆಗೊರಿ ಸಪೋರ್ಟ್ ಆದಿಪ್ಪೊಡು ಪ್ರತಿಯೊಂಜಿ ವಿಷಯ ಎಡ್ಲಾಕ್ಲು ಒರೆಗೊರಿ ಹೆಲ್ಪ್ ಆದಿಪ್ಪೊಡು ಪನ್ಪೇರು ನಿಖಿಲ್ನ ಲೈಫ್ ದ ಸೀಕ್ರೆಟ್ ದಾದ ಅಲ್ಲ ಜಂಕಲ್ ಒಂಜಿ ವೇಳೆ ಕಾಂಡೆಲ್ಲ ಅಡೇ ಆದಿತ್ತನ ಮಧ್ಯಾಹ್ನ ರಾಜ್ಯ ಅಂಚನೆ ಒಂಜಿ ಎಂಕಲ್ನ ಒಂದು ಅಗ್ರಿಮೆಂಟ್ ಉಂಡು ಅಂಚ ಈ ತವರ್ಸ್ ಬಂದ ಆ ತವರ್ಸ್ದಲ್ಲೈ ರಡ್ ಜನಲ ಪಾತೆರೋಡು ಅಂಚ ಆಪುಂಡು ಅವು ಅಲೆಗ್ಲ ಅಂಚನೆ ಜೋಕ್ಲೆಗ್ಲ ಅಂಚನೆ ಮಾತಾಡಿ ಎಂಕಲ್ನ ಇಲ್ಲ ಉಲಾಯಿ ಒಂಜಿ ಅವು ಮೆಗ್ಗೆಗ್ಲ ಒಪ್ಪಾಡು ಪೂರ್ರೆಗ್ಲ ಒಂಜಿ ರೂಲ್ ಉಂಡು ಈತ ಟೈಮಿಂಗ್ ಹಿಡಿದು ಬೊಕ್ಕ ಕೋಪದ ಇಯರ್ ಇಜ್ಜ ಇಡ್ ಬೊಕ್ಕ ಪಾತೆರೋಡು ಅವು ಎಂಚಿನ ಒಂದು ಆದಿತ್ತನ ಜಾಸ್ತಿ ಉದ್ದ ಬೋಪುಜ ದುಂಬೆ ಡಿಸೈಡ್ ಆದಿಪ್ಪು ಡಿಸೈಡ್ ಆಪುಂಡು ಒಂಜಿ ಅವ ದುಂಬುಡಿಂಚಲ ಅಂಚನೆ ಬೈ ಜಾಸ್ತಿ ಆರ್ಕೊನ ಪೂಜೆ ಸಿಗುತ್ತ ಯಾನೆ ಕೊಯ್ತನೆ ಯಾನೆ ಎಂಚಿರುತ್ತ ಇತ್ತೆ ಮ್ಯಾಮು ಕೇಂಡ ಮಸ್ತ್ ನಾಚಿಕೆ ಜಾಸ್ತಿ ಪಂಡದು ದಯನ್ ಇದೇ ಎಂಚಿನ ಇತ್ತನಲ್ಲ ಪಿರ ಹೊಡ್ದೆ ನಮ್ಮ ಹೆಲ್ಪ್ ಡ್ರಾಮಾ ಫೀಲ್ಡ್ ಡ್ರಾಮಾ ಸ್ಟಾರ್ಟ್ ಆಪ್ನ ಮುಟ್ಟಲ್ಲ ಪಿರ ಹೊಡ್ದೆ ಹೆಲ್ಪ್ ಉದ್ರ ಬರ್ತದೆ ತುಂಬ ದಿಂಚ ಅಭ್ಯಾಸ ಈಗ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಲವ್ ಕಮ್ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಆದ ಅರೇಂಜ್ ಕಮ್ ಲವ್ ಅರೇಂಜ್ ಕಮ್ ಲವ್ ಮ್ಯಾರೇಜ್ ಓಕೆ ನಾಟಕದಾಗ ಪೊಣ್ಣು ಕೊರಿಯರ್ ಪೊಣ್ಣು ತೀರ ಸರ್ ಇಲ್ಲಡೆ ಬತ್ತೇರು ಇರಕ್ ದಾದ ಇಷ್ಟ ಸರ್ ಆಕ್ಚುಲಿ ಪೊಣ್ಣು ತೀರ ಇಲ್ಲದೆ ಬೈದಿನೇ ಇಜ್ಜ ದುಂಬೆ ತೂದಾದಿತ್ತು ತೂದು ಫಿಕ್ಸ್ ಆಗಿತ್ತು ಆನ್ ತೂತಿನೇ ಇಜ್ಜ ಬಂಡ ಸರ್ ತೋತೀನಿ ಇಲ್ಲ ದಕ್ಕಲು ಮಮ್ಮಿ ಇಲ್ಲ ಬ್ರದರ್ ಇಲ್ಲ ಮಕ್ಕ ಅಕ್ಲ ಫಿಕ್ಸ್ ಮಾಡ್ತೀನಿ ದಾದ ಇಷ್ಟ ಅಣ್ಗೆ ಅನ್ನಡ ಪಂಡ ದಾದ ಗೊತ್ತುಂಡೆ ಅಲ್ಲಿ ಎಲ್ಲಿ ಪುನಃ ಗಡಿಂಚ ಯಾನು ತೂತೆ ಅರ್ಥಾನೆ ಎಲ್ಲಿ ಪುನಃ ಗಡಿಂಚ ಪರಿಚಯ ಅಕ್ಕಲ್ಲ ಇಲ್ಲಡೆ ಪೋಂದು ಬರೋಂದಿತ್ತ ಅಂಚ ದಾದನ ಮುಚ್ಚಿದಿ ಒಂದಿಲ್ಲ ರಡ್ಜನ್ ಇಜ್ಜಿ ದಾದ ಅಪ್ಪ ಕನ್ನಡ ಬಾತರು ಅಂತ ಐಡೋಕ ಇನ್ನಿಲ್ಲ 22 ವರ್ಷ ಕನ್ನಡ ತುಳುಕು ಬೈದಿನಿ ಇಜ್ಜಿ ಅಂಕುಲು ಇಲ್ಲಡ ಕನ್ನಡ ನಾವು ಬ್ಯಾಲೆನ್ಸ್ ತಿಕ್ಕುಜ್ಜಿ ಸರ್ ಒಂದು ಅನ್ಯಾಯ ಇರು ತುಳು ರಂಗಭೂಮಿ ಸಿನಿಮಾ ಏನೋ ನಮ್ನೆ ಕೊಡುಗೆ ಕೊಡ್ದು ಇಲ್ಲಲ್ಲ ಕನ್ನಡ ಯಾವ್ದಾದ್ರು ಒಂದು ಪಂಡ ಎಂಕ್ಲು ಅರ್ನ ಮಲ್ಲ ಪಲಿನ ಕಣ್ಣನಿ ಎಂಕ ಟ್ಯೂಷನ್ ಕೊರೊಂದಿತ್ತೇರು ಟ್ಯೂಷನ್ ಕೊರೊಂದು ಅರ್ಡ ಕನ್ನಡ ಪಾತೇರ್ದು ಅರ್ನೊಟ್ಟಿ ಆರು ಕನ್ನಡ ಪಾತ್ರ ಮಕ್ಕಳು ಇಲ್ಲಿ ಪುನಃ ಎಂಕಲ್ ಕನ್ನಡ ಪಾತ್ರ ಅಂತೇರು ಕನ್ನಡದೇ ಕಂಟಿನ್ಯೂ ಆಂಡ್ ಐದು ಬೊಕ್ಕ ಮದ್ಮೆ ಬೊಕ್ಕ ಕನ್ನಡ ಕಂಟಿನ್ಯೂ ಆಂಡ್ ತುಳುಟು ಪಾತ್ರನಾಗ ಗ್ರಿಪ್ ತಿಕ್ಕುಜಿ ಬೊಕ್ಕ ಇಂಕೊಂಚ ಅಂಡದ ಅನ್ಮಾಂಡ ಒಂಜಿ ಇಲ್ಲ ರಡ್ಡು ಭಾಷೆಲ್ಲ ಬೋರ್ಡು ಈಜಿನ ತುಳುಲ ಕನ್ನಡಲ ಈಜಿನ ಜೋಕುಲು ಇಂಗ್ಲೀಷ್ ಮೀಡಿಯಂ ಪೋಯಿನಕುಲು ಕನ್ನಡನ ಮರಪೋಯ್ ಅಂಚ ಅದು ಎಂಕುಲು ಕನ್ನಡ ಪಾತಿರ್ದು ಅಕ್ಲೆ ಕನ್ನಡ ಕಷ್ಟ ಆಯ್ಜಿ ಜೋಕುಲು ತುಳು ಮರತಂಡ ಇಜ್ಜಿ ತುಳು ಮರ ಪೂಜೆ ಜೋಕುಲ್ಡ ತುಳುಟು ಪಾತೆರು ಜೋಕುಲ್ಡ ಪೂರ ತುಳುಟೆ ಪಾತೆರ್ನು ಅಂಡ್ ಎಂಕುಲು ಕನ್ನಡ ಎಂಕ್ಲೆಗ್ ಚೇಂಜ್ ಮಾಡ್ತಾರ ಕನ್ನಡನೇ ಮಿಕ್ಕಿಲೋಡು ಜನ ಕನ್ನಡ ಓದ್ತೇರು ಮ್ಯಾಮ್ ಉಷಾ ಭಂಡಾರಿ ಮ್ಯಾಮ್ ಅದ್ಭುತ ಒಂಜಿ ಕಲಾವಿದೆ ಆರೆನ ಸಿನಿಮಾ ತುಪ್ಪ ಎಂಕುಲು ನಾಟಕಡ್ಲ ಎತ್ತೇರು ಅಂಡ ಈರಾರ ಮಿಗ್ದಿ ಅದು ಒಂಜಿ ಸಿನಿಮಾಡ್ಲ ಆಕ್ಟ್ ಮಲ್ತಿಚೇರು ಅಕ್ಕ ಆರ್ಟಿಸ್ಟ್ ಆಯ್ನ ಕೊಡ್ಲೆ ಮಿಗ್ದಿ ಆಂಡಲ ಒಂಜಿ ಕಲಾವಿದರ್ನ ಫ್ಯಾಮಿಲಿ ಅತ್ತ ಆರಂಡ ರಂಗಾಯಣ ಅಂದು ಪೂರ ಬಿಗಿನಿಂಗ್ ಹೈಸ್ಕೂಲ್ ರಿಂಚಲೆ ಕಾಲೇಜ್ ರಿಂಚಲೆ ಡ್ರಾಮಾ ಫೀಲ್ಡ್ ಇತ್ತು ಆಕಾಶವಾಣಿ ಎಂದು ಆದಿತ್ಯ ಕಲಾವಿದ ನಮ್ಮ ಇಲ್ಲಡ ಆರು ಮಾತ್ರ ಆರ್ಟಿಸ್ಟ್ ಬೊಕ್ಕ ಎಲ್ಲ ಆರ್ಟಿಸ್ಟ್ ಇಜ್ಜೇರು ಬೊಕ್ಕ ಇತ್ತನೆ ನಮಗೇನೆ ನಾನು ಸ್ಟೇಜ್ ಸರ್ ಮಸ್ತ್ ಹಠವಾದಿಂದು ಗೊತ್ತುಂಡತೆ ಇರಾಗ ಇರ್ನೊಟ್ಟಿಗೆ ಪುನಃ ಅದನ್ನ ಹಠ ಮನ್ಪುರ ಇಂಚದಲ್ಲ ಇಲ್ಲಲ್ಲ ಹಠವಾದಿಂದು ಪಿದೈದಾಗ ಬಂದು ಇಚ್ಚಿ ಕೋಪ ಜಾಸ್ತಿ ಹಠ ಬಂದು ಪಿದೈಡಕ್ಕೆ ಇಂದ ಗೊತ್ತು ಇಲ್ಲಡೆ ಹಿಂಗೆ ಗೊತ್ತಿಜ್ಜಿ ಇಲ್ಲ ಲೇತ್ ಪಣ್ಣಲ್ಲ ಆತೆ ಸೈಲೆಂಟ್ ಸರ್ ಈರ್ನ ಲೈಫ್ ಸ್ಟೋರಿ ಎಂಕ್ಲು ದೆಪ್ಪುನಾಂಡ ಮಸ್ತ್ ಉಂಡು ಅದೇ ಮರಾಠಿ ಬಂಡ ಮಹಾರಾಷ್ಟ್ರ ಅಡಿತ್ತಿನಾರ ಎಲ್ಲಿ ಎಪ್ಪನಾಗ ಪೂನ ಅಡಿತ್ತಾರೆ ಐರ್ದ ಬುಕ್ಕ ಊರು ಬರ್ಪರ್ ಅಂಡ ಇರಗ್ ದುಂಬು ತುಳು ಬರೊಂದಿಜ್ಜಾಂಡ ಅಂಡ ತುಳು ಚಿತ್ರರಂಗ ಬುಕ್ಕ ರಂಗಭೂಮಿ ಗೀತೆ ಅದ್ಭುತವಾಯಿನಂಜು ಕೊಡುಗೆ ಕೊಂದಿಲ್ಲಾರ ಅವು ಒಂಜಿ ಅಲ್ತದ ಇಡೆಮುಟ್ಟದ ಪಯಣ ಎಂಚಿತ್ತು ಪಯಣ ಅಪ್ಪಗ ಏನು ಬಾಲ್ಯ ಜೀವನ ಅಥವಾ ಏಮಂಡ ಒಂಜಿ 5-6 ವರ್ಷ ಆದಪ್ಪ ಇಡೆ ಬನ್ನ ಏನು ಅಲ್ಪ ಮರಾಠಿ ಸ್ಕೂಲ್ ಪೋಂದಿತ್ತೆ ಇಡೆ ಬನ್ನ ಎಂಕ ತುಳು ಗೊತ್ತಿತ್ತು ಅಪ್ಪಗ ಇತ್ತೆ ಮರಾಠಿ ಗೊತ್ತಿಜ್ಜಿ ತುಳು ಗೊತ್ತುಂಡು ಆಂಡ ಒಂಜಿ ಮರಾಠಿ ಸಿನಿಮಾ ಮಲ್ತ ಸರ್ ಎಲ್ಲಿ ಪುನಗ ಪೇಪರ್
ಇಲ್ಲ ಕೊರೊಂತಾರೆ ರಾತ್ರಿ ಪಳ್ಳಿಡ್ ಮೇಲೆ ಮಲ್ತೊಂತಾರೆ ಅಂದಕೇಂಡ ಇರಕ್ಕೆ ಪತ್ರ ಕಟ್ತಲ್ಲ ಆತೊಲಿ ಅತ್ತ ದಯ ಲೇಖನ ಬರೆಯೊಂದಿತ್ತೆ ಅನಪದ ಲೇಖನ ಬೇತೆ ಬೇತೆ ಪತ್ರಿಕೆಗಳಿಗೆ ಸಿನಿಮಾ ವಿಮರ್ಶೆ ಬರೆಯೊಂದಿತ್ತೆ ಅಮೃತ ಪಂದೊಂಜಿ ವಾರ ಪತ್ರಿಕೆ ಇತ್ತಂದ್ರೆ ತಿಂಗಳ ಬೆಳಕು ಒಂದೊಂದು ವಾರ ಪತ್ರಿಕೆ ಕೆಲವು ವೀಕ್ಲಿ ಪೇಪರ್ಗೆ ಬರೆಯೊಂದಿತ್ತೆ ಅಪ್ಪಾಗ ಕಾಲೇಜ್ ಜೀವನ ನವಭಾರತ ಪಂಪನ ಪತ್ರಿಕೆ ಅನ್ನ ಕೆಲಸ ಮಾಡಿದೆ ಅಣ್ಣ ಪತ್ರಕರ್ತ ಆಯ್ಜರು ಸಿನಿಮಾ ಡೈರೆಕ್ಟರ್ ಆಯರು ಸಿನಿಮಾ ಸಂಭಾಷಣೆಗಾರ ಆಯರು ಸಾಹಿತ್ಯಕಾರ ಆಯರು ಕತೆ ಬರೆಯರು ಚಿತ್ರಕಥೆ ಬರೆಯರು ಊರಲ್ಲ ಮಲ್ತಾರು ಆಕ್ಟಿಂಗ್ಲ ಮಲ್ತಾರು ಆಕ್ಟಿಂಗ್ ಮಂಚೆ ಹೊರನಟ ರಡ್ಡ ಒಂಜೇ ಸಿನಿಮಾಗ ಡೈರೆಕ್ಷನ್ ಮಲ್ತಿಂದಾನೆ ಮದಿಮೆ ಸಿನಿಮಾಗ ಮಾತ್ರ ಅತ್ತ ಅಸಲ್ ಮಲ್ಪನಾಗ ಎಂಕೆ ಎಂಚಿನ ಗೊತ್ತಿತ್ತನು ಮಂಡ ಎಂಕ್ ಮಸ್ತ್ ಐಟ್ ಟೆನ್ಷನ್ ಉಂಡೊಂದು ಗೊತ್ತಿತ್ತಂದು ಎಂಜ ಫೈನಾನ್ಷಿಯಲ್ ಟೆನ್ಷನ್ ಬಜೆಟ್ ಎಂಕುಲು ಲಿಮಿಟ್ ಪಾಡ್ದು ಜಾಯ್ಕಿ ಈ ತಾಪುಂಡು ಬಂದು ಒಟ್ಟು ಕಾಂಪ್ರಮೈಸ್ ಇಜ್ಜಂತೆ ಮಲ್ಪೋಡು ಅನ್ಪನ ಒಂಜಿತ್ತೇನು ಆ ಕಾಲೋಡಿಂಚ ಐತನ ಮಂಡ 2010-11 ಮುಟ್ಟ ತುಳು ಸಿನಿಮಾ ಪಂಡ ಒಂಜಿ 20 ಲಕ್ಷದ ಉಲಾಯ ಆವಡ ಹಿಡಿದು ಮಿತ್ತು ಪಂಡ ಧೈರ್ಯ ಬಕ ಇರುವ ಪಾಂಡಲ ತಿಕ್ಕುಜಿ ಪನ್ಪನ ಒಂಜಿ ಪಾತ್ರ ಚಾಲ್ತಿಡಿತ್ತನು ಬಟ್ ಯಾನ ಔಟ್ಲೈನ್ ಪಾಡೊಂದಿತ್ತೀಚಿ ಏ ಕಾಣ್ಲ ಐಟ್ ರಾಜಿ ಮಲ್ಪಂದೆ ಈ ಸಿನಿಮಾ ಮಲ್ಪಡೊಂದು ಹೋತೀನಿ ಬಟ್ ಆ ಟೈಮ್ ಇನಿತಲಕತ್ತು ನಮಕ್ ಡಬ್ಬಿಂಗ್ ರೆಕಾರ್ಡಿಂಗ್ ಪ್ರತಿ ಒಂಜೆಕ್ಲ ನಮ್ಮ ಬ್ಯಾಂಗ್ಳೂರ್ ಬೋರ್ಡ್ ಈ ಆರ್ಟಿಸ್ಟ್ನಗಳು ಎಂಬತ್ತೊಂದು ಬ್ಯಾಂಗ್ಳೂರ್ ಬೋರ್ಡ್ ಇನಿ ಪೂರ ಮೂಲ ಸೌಲಭ್ಯಲ್ಲೂ ತಿಕ್ಕೊಂಡು ಅಪ್ಪಾಗ ಡಿಜಿಟಲ್ ಬೈಜ್ ಅಪ್ಪ ಎಂಗಳು ರೀಲ್ಡ್ ಇತ್ತು ಅಪ್ಪಾಗ ಅಂಚಾದ ಬಜೆಟ್ ಮಲ್ಲ ಇತ್ತು ನಾವು ಅಂಚಾದ ಆ ಪೂರ ಟೆನ್ಷನ್ ಉಪನಾಗ ಅಂದೇನು ಬಕ ಟೆಕ್ನಿಕಲಿ ಆಮ್ದಲ್ಲ ಆತ ಸ್ಟ್ರಾಂಗ್ ಆಗ್ತದೆ ನಾನು ಹೆಂಗೆ ಟೆಕ್ನಿಕಲಿ ಮಸ್ತ್ ತೆರೆದಿತ್ತಿನ ಒಂಜಿ ನಿರ್ದೇಶಕ್ಕೆ ಬೋಡಿತ್ತಂಡು ಯಶಸ್ವಿ ನಿರ್ದೇಶಕ್ಕೆ ಬೋಡ್ಚಿತ್ತು ಹೆಂಗೆ ಪಂಡ ಮಸ್ತ್ ಹಿಟ್ಟು ಕೊಡ್ತಿನ ನಿರ್ದೇಶಕ್ಕೆಲ್ಲ ಬೋಡ್ಚಿತ್ತು ನಾನು ಮಸ್ತ್ ಸಿನಿಮಾಡು ಟೆಕ್ನಿಕಲಿ ಕಲ್ತಿನ ಒಂಜಿ ನಿರ್ದೇಶಕ್ಕೆ ಬೋಡಿತಾನೆ ಸುರೇಶ್ ಶೇಖರ್ ನಾನು ಪಾತ್ರೆ ಹೆಂಗೆಲ್ಲ ದುಂಬುದ ಒಂದು 94 ದಿಂಚ ಪರಿಚಯ ಇತ್ತಾನೆ ಅರಡ ಯಾನ ಕುಲ್ಲದು ಅವ್ರನ್ನ ಎನ್ನ ಕಥೆನ ಇಂಚ ಬರೋಡೊಂದು ಪಂದ ಎನ್ನ ಸಂಭಾಷಣೆ ನಾರಿಗೆ ಪಂದ್ ಲಾಸ್ಟ್ಗೆ ಆಗ್ಲೇ ತುಳು ಕಲ್ತೇರ ಆತ ಇನ್ವಾಲ್ವ್ ಆದಿತ್ತೀರ ಹೆಂಗೆ ಬೋಡಿತಿಲಕ್ಕ ಅವು ಬರ್ರೆ ಸಾಕಾರ ಅಂಡಪ್ಪ ಇವಾಗ ಮದಿಮೆಯನ್ನು ಮಲ್ತೇನು ಐಕ ಬೇತೆ ಕಾರಣೋಡು ಒಂಚೂರು ಹಿಟ್ಟಾಯಿನ ಒಂಜಿ ಡ್ರಾಮಾ ಸಿನಿಮಾ ಅದು ಬನ್ನಾಗ ತೂಯಿನ ಜನಕ್ಕೂ ಲೈಕ್ ಮಲ್ದೇರ ಅಂಡ್ ತೂತಿನ ಸಂಖ್ಯೆ ಕಮ್ಮಿ ಥಿಯೇಟರ್ ಪ್ರಾಬ್ಲಮ್ ಅವು ಪುರ ಅಂಡ್ ಬೇತೆ ಬೇತೆ ಸಮಸ್ಯೆಲು ತೂಕ ನಾನೊಂಜಿ ಮಲ್ತೊಂದಲ್ಲ ವಿಜಯ್ ಕುಮಾರ್ ಕೋಡೆಲ್ ಸೇರ್ಪಂಡ ಹೊಸ ಪ್ರಯೋಗದಲ್ಲಿ ಮನ್ಪುನಾರು ಕತೆಟು ಅದನ್ನೆಲ್ಲ ಸಂದೇಶ ಇಪ್ಪುನಾರ್ನೆ ಏಪಲ ಅತ್ತೆ ಸುಮಾರು ಸಿನಿಮಾ ಒರೆಡ್ದೊರಿ ಅಸಲು ನಾಟಕ ಮಲ್ತಾರು ಐಕ್ ವಿಮರ್ಶಕರಿದ್ದು ಟೀಕೆ ಬರ್ಪುಡು ಐಡ್ದು ಬೊಕ್ಕ ಒಂದು ಸಿನಿಮಾ ಮಲ್ಪೇರು ಅವು ವಿಮರ್ಶಕರಿಗೆ ಎಂಜಿನ ಗೊತ್ತುಂಡೆ ಪಾಸಿಟಿವ್ ನೆಗೆಟಿವ್ ಅನ್ಪನ ಉಪ್ಪುಂಡೆ ಯಾನ್ ಒಲ್ಪ ಆರಂಭ ಮಲ್ದೆ ಅಲ್ಪಡ್ದು ಪ್ರತಿ ಒಂಜೆಕ್ಲ ಒಂಜೊಂಜಿ ರೀತಿಯ ಟೀಕೆಲು ಬೈದನು ಒರೆಡ್ದೊರಿ ಅಸಲು ಮಲ್ಪನ ಬೈದನು ಅವು ನಾಟಕ ಹತ್ತು ಅವು ವಿಡಂಬನೆ ಅಂತ ಪನ್ಪನ ಒಂಜಿ ಬತ್ತಂಡು ಅದಕ್ಕೆ ವೈಕಲ ಅವನ್ನ ನಕಲು ಬಂದೊಂಜಿ ನಾಟಕ ಮಲ್ತೆ ಅಪ್ಪಾಗ ಅವು ಪೆಟ್ಟಿದ ನಾಟಕ ಅಂದಾಂಡು ಬಟ್ ಅವು ನಾಟಕ ಹಿಟ್ ಆಂಡು ವೈಕಲ ಅವನ್ನ ನಕಲು ಮಾಮುಗೊಂಜಿ ಮಾಮಿ ಒಂದು ನಾಟಕ ಮಲ್ತೆ ಐಟ್ ಸ್ಟೋರಿ ಇಜ್ಜಿಗ ಕಾಮಿಡಿ ಅಂದು ಬರ್ತದೆ ಸಂಸಾರ ಸರ್ಕಸ್ ಒಂದೊಂಜಿ ನಾಟಕ ಮಲ್ತೆ ಅವು ವಾಸ್ತುದ ವಿಷಯ ನಾಟಕ ಅಂಚ ಒಂಜೊಂಜಿ ರೀತಿದ ಒಂದು ಬರ್ತದೆ ಪೌರಾಣಿಕ ನಾಟಕ ಮಲ್ತೆ ಅವು ರೆಕಾರ್ಡೆಡ್ ಪನ್ಪನ ಒಂಜಿ ಒಂದು ಮಲ್ತಾನೆ ಅಜ್ಜಿರ್ ಮಲ್ತೆ ಅವು ಆಧ್ಯಾತ್ಮಿಕಗೆ ಒಂದು ಪ್ರಚಾರ ಅಂಡು ಒರೇ ಅಸಲ್ ಸೆಕೆಂಡ್ ಪಾರ್ಟ್ ಮಲ್ತೆ ಅವು ಅಸಲ್ದನೆ ಕಂಟಿನ್ಯೂ ಅಸಲ್ ಮೂರ್ತಿಲು ಅಸಲ್ ಏರ್ ಮಲ್ತೆ ಅವು ಮರಾಠಿದ ರೈಟ್ಸ್ ದೊಂದು ಮಲ್ತೀನಿ ಒಂಡೇರು ಅಂಚೆ ಒಂಜೊಂಜಿ ಬಂದು ಬರೀ ತೆಲ್ಲಂಜಿ ನಾನು ಶಿವದೂತೆಗಳಿಗೆ ಒಂದೊಂಜಿ ನಾಟಕ ಮಲ್ತೊಂದಲ್ಲ ಅವು ಮಲ್ಪನಾಗ ಐಕ್ಳ ಒಂಜಿ ರೀತಿದ ಬರ್ರೆ ಅವು ಬಟ್ ಐಟ್ ಒಂಜಿ ಸ್ಟ್ರಾಂಗ್ ಒಂಜಿ ಸಂದೇಶ ಉಂಟು ಆ ನಾಟಕದ ಒಟ್ಟಿಗೆ ಸಾಮಾಜಿಕವಾದ ನಾಟಕದ ಎಂಡ್ಗ ಇಡೀ ನಾಟಕ ಮಲ್ಪರ ಕಾರಣ ಅವು ಇನಿತ ಒಂಜಿ ಸಮಸ್ಯೆಗೆ ಪರಿಹಾರ ಕೊರ್ಪುನ ಅನ್ಪನೆ ನಮ್ಮಲ್ಲ ಆಸೆ ಆ ನಾಟಕ ಒಂಜಿ ಬದಲಾವಣೆ ಕನಪುಂಡು ಬೊಕ್ಕ ಮಸ್ತ್ ವರ್ಷ ಜನಕ್ಕಲ್ನ ಮನಸ್ಸುಡವು ಉಂತುನು ಮನ್ಪನ ಒಂಜಿ ಭರವಸೆ ಉಂಟು ಸರಿತ ತೂಪುನಾಂಡ ರಂಗಭೂಮಿಗ್ ಪಂಡ ತುಳು ನಾಟಕಲೆಗ್ ದುಂಬಿತ್ತುನಾತ ಸಪೋರ್ಟ್ ಇತ್ತೆ ಉಂಡ ಖಂಡಿತ ಉಂಡು ದಾದಾನ ಮಂಡ ದುಂಬು ರಡ್ಡು ಮೂಜಿ ಟೀಮ್ ಇತ್ತುಂಡು ಎಂಕಲ್ ನಾವಡು ಕಾಪಿ ಕಾಡ್ರ ನಾವಡು ಲಕ್ಕುಮಿ ಆವಡು ಮೂಜಿ ಟೀಮ್ ಇನ್ನು 25-30 ಟೀಮ್ ಆತುಂಡು ಇನ್ನು ನಾಟಕಗಳು ಪಟ್ಟದು ಪೋತುಂಡು ನಾಟಕ ಪ್ರದರ್ಶನಾಪಿನ ಸಂಖ್ಯೆ ಕಮ್ಮಿ ಆತಜಿ ತಂಡಲೆಗ ಪಟ್ಟದು ಪೋನಾಗ ಅಕ್ಲೆಕ್ಲೆಗ ಅನಿಸುಂಡು ಎಂಜಿನ ಮಂಡ ನಾಟಕ ರಂಗಭೂಮಿ ಬೂರ್ದುಂಡು ಅಂದ್ ಎಂಕ ನಾಟಕ ತೆಕ್ಕಿಚಿಂದನೆ ರಂಗಭೂಮಿ ಬೂರ್ದುಂಡು ಎನ್ನು ನಡೆದಿಲ್ಲ 25 ಜನ ಮಲ್ತೊಂದುಲ್ಲ ಇರತ್ತೆ ರಂಗಭೂಮಿ ರಂಗಭೂಮಿ ಬುಲೆತನು ಸಿನಿಮಾಗಳ ಹಿನ್ನಡೆವು ನಾಟಕದ ಹಿನ್ನಡೆ ಆದ್ರೆ ಸಾಧ್ಯ ಅನ್ನ ಒಂದು ಮ್ಯಾಮ್ ಕಲಾ ಸಾಮ್ರಾಟ್ ಆಂಡಲ್ಲ ಎಲ್ಲೆಲ್ಲ ರೂಪ ಮ್ಯಾಮೇ ಸಾಮ್ರಾಟ್ಗೆ ಅಂತ ಜವಾಬ್ದಾರಿ ಒಂತಾರು ಫ್ಯಾಮಿಲಿ ಮ್ಯಾನ್ ಅತ್ತಾರ ಅದಕ್ಕೆ ಫ್ಯಾಮಿಲಿದ ಒಂಜಿತೆ ಫ್ಯಾಮಿಲಿ ಪಣ್ಣ ಕೂಡ ಅಂಚೆ ಕೊಪ್ಪನ ಇಂಚೆ ಕೊಪ್ಪನ ಅವು ಪರ್ಚೇಸ್ ಮಾಡ್ಕೊಂಡು ಅವು ಪೂರ ದಾಲಂದು ವೆಜ್ ಪೂರ ಯಾನೆ ಒವ್ವಣ್ಣಲ ವಿಷಯಕ್ಕೆ ಜಾಸ್ತಿ ನೆರ್ಪಣ ಉಂಡೆ ಸರ್ಗ್ ಯಾನ್ ಜಾಸ್ತಿ ನೆರಂದು ಒಂಜಿ ವಿಷಯಕ್ಕೆ ಜಾಸ್ತಿ ಅದು ನೆರ್ಪಣ ಬಂಡ ಪಲ ಹೋಯ್ಕೆ ಅವನಿಗೆ
ಸ್ಮೂತ್. ಸರ್ ಏತ್ ಸಿಗರೇಟ್ ಹೋಯ್ಪಡ್ ಸರ್ ದಿನಕ್ಕೆ ಬಿಡ್ಸಿ ಕಮ್ಮಿ ಆಗ್ತದೆ. ಕಮ್ಮಿ ಆಯ್ತು ಪಂಡ್ ದೈರು ಪಂಡದು ಕೊಂಚ ಈ ಪನ್ನ ಗೊತ್ತಾಗ್ತದೆ ಇಂಚಿ ಚೆನ್ನಾಗಿ ದತ್ತ. ಸರಿತ ಮ್ಯಾಮ್ ಪನ್ನೇನು ಏತ್ತೇನು ಮಾತಕ್ಕೇನು ಸಿಗರೇಟ್ ಕೊಂಚ ಒಂತೆ ಕಷ್ಟ ಆಗುಂಡು ಊಲಕ್ಕೆ ಇಂಚಿ ಬೊಕ್ಕ ಬೇತೆ ಇಂಕ ಆಪಿನೇನ್ಕೇನು ದಾಯ್ ಸರ್ ಸಿಗರೇಟ್ ಪಂಡ ಆತ್ ಇಷ್ಟದಾಯ್ ಇಜ್ಜಿ ಇಷ್ಟ ಇಜ್ಜಿ ಹೌದಾದ ಅಂತ ಮಂಡ ಎನ್ನ ಉಲಾಯಿ ಒಂಜಿ ಕಲ್ಪನೆ ಬೂರ್ದುಂಡು ಎಂಜಿನ ಮಂಡ ಒಂಜಿ 25 ವರ್ಷ ಎನ್ನೊಟ್ಟಿಗೆ ಒಂಜಿ 150 ಜನ ಒಟ್ಟಿಗೆ ತಂತ್ರಜ್ಞರು ಕಲಾವಿದರು ಬೆಂದ್ಯಾರು. ಬಟ್ ಏರ್ಲ ನೆನೆಪುಡ್ದು ಈಜೇರು ಹೆಚ್ಚಿನ ಕುಲು ಪೂರ ಬುಡ್ದು ಹೋಯರು ಆನಿಡ್ದು ಇನಿಮುಟ ಉಪ್ಪುನ ಮಂಡ ಎನ್ನೊಟ್ಟಿಗೆ ಆ ಸಿಗರೇಟ್ ಮಾತ್ರ ಬೊಕ್ಕ ಏಕೆ ವಿಜಯ್ ಮ್ಯೂಸಿಕ್ ಡೈರೆಕ್ಟರ್ ಮಾತ್ರ ಅಂಚಾದ ಹೆಂಗೆ ಒಂಜಿ ಒಂದು ಎಂಜಿನ ಮಂಡ ಹೆಂಗೆ ಟೆನ್ಷನ್ ಅನ್ನಾಗ ಹೆಂಗೆ ರಿಲ್ಯಾಕ್ಸ್ ಮಾಡ್ತೀನಿ ಅವು ಮಾತ್ರ ಅಂದು ಒಂಜಿ ಒಂದು ಬೊಕ್ಕ ಹೆಂಗೆ ಏಬಲ್ ಟೆನ್ಷನ್ ಆಗಿರಲ್ಲ ಒಂಜಿ ರಿಲ್ಯಾಕ್ಸ್ ಆಪುಂಡು ಆ ಜೀವಗ ಹಾಳು ಹೆಂಗೆ ಗೊತ್ತುಂಡು ಬೊಕ್ಕ ಯಾನು ಒಯ್ಪುನ ಸಿಗರೇಟ್ ನಿಕೋಟಿನ್ ಹೆಚ್ಚು ಇಜ್ಜಿ ಅಂಚಾದ ಅಂತ ಧೈರ್ಯ. ಮತ್ತೆ ಈ ಡೈರೆಕ್ಷನ್ ಫೀಲ್ಡ್ ಅತ್ತು ಕಲಾ ಫೀಲ್ಡ್ ಜಾಸ್ತಿ ಆಯ್ತು ಪಾಕಲು ಜಾಸ್ತಿ ಅದು ಸ್ಮೋಕ್ ಮನ್ಪೇರು ಅಕ್ಲು ಪನ್ಪೇರು ಎಂಗ್ಲಿಗೆ ಐಡಿಯಾ ಬರ್ಪುಣೆ ಸ್ಮೋಕ್ ಮಲ್ತಂಡ ಎಂಗ್ಲಿಗೆ ಒಂಜಿ ಕೈತಲ್ಲೊಂದು ದೋಸ್ತಿ ಇತ್ತು ಲೆಕ್ಕ ಸಿಗರೇಟ್ ಅಂಚಾದ ಏರ್ಲ ಹೊಸ ಬರಪಿನಕಲು ಒಯ್ಪೊಚ್ಚಿ ಉಂಡ ಯಾನ ಐಕ ಉಲಾಯ್ ಪೋದಾತನ ಪಿದೆ ಬರ್ರ ಒಂದಿಚ್ಚು ಅದೇ ಸ್ಮೋಕಿಂಗ್ ಈಸ್ ಇಂಜೂರಿಯಸ್ ಟು ಹೆಲ್ತ್ ಖಂಡಿತ. ಸರ್ ಅಂಚನೆ ಹೊಸ ಪ್ರಯೋಗ ಪ್ರತಿ ಸತಿಲ ಮಲ್ತೊಂದಿಪ್ಪರು ಈ ಹೊಸ ಪ್ರಯೋಗಡ್ ಜನಕ್ಲೆ ಹಿಡಿದು ಪ್ರಶಂಸೆ ತಿಕ್ಕೊಂಡು ಅಂದು ಆಂಡ ಕಲಾವಿದರಿಗೆ ಪೆಟ್ಟು ಬುರುಣಿಗೆ ಅಂದ ಹೊಸ ಪ್ರಯೋಗ ಕೊಡ್ದ ಯಾನ್ ಕೊರ್ಪಿನ ನಾಟಕ ಕೊಡುದು ಅಂಚ ಸಾಧ್ಯತೆ ಉಂಟು ದಾದನ ಮಂಡ ಯಾನ್ ಒಂಚೂರು ಪ್ರಯೋಗಾತ್ಮಕವಾದ ಕೊರಪೆ ಸಂದೇಶ ಕೊರ್ರೆ ಪೋಪೆ ಡಬಲ್ ಮೀನಿಂಗ್ ಕೊರ್ರೆ ಪೋಪುಜಿ ಯಾನ ಬೊಡ್ಚಾಂದಿನ ಕಾಮಿಡಿ ಕೊರ್ರೆ ಪೋಪುಜಿ ಅಂಚಾಯನ್ ಹಿಡ್ದವರ ಪ್ರಯೋಗದ ಸಂಖ್ಯೆ ಬೇತೆ ನಾಟಕಲ್ಲಿ ಹಿಡಿದು ಕಮ್ಮಿ ಆಯ್ರೆ ಅವು ಆಂಡ ಈತ ಬೇತೆ ನಾಟಕಗಳು ಈತ ಒಂಜಿ ಪ್ರಯೋಗನೇ ನಾನು ಏರೆಲ್ಲ ಬ್ಲೇಮ್ ಮಲ್ಪುಜಿ ಒಳ್ಳೆ ಒಂಜಿ ನಾಟಕ ಒಂಜಿ ಪ್ರಯೋಗಕ್ಕೆ ಬತ್ತಂಡ ಅವು ಒಂಜಿ ವರ್ಷ ನಾನೊಂಜಿ ನಾಟಕ ಕೊರ್ನೊಂದು ನಾ ನಾಟಕ ಉಂತುದು ಬೋಪುಂಡು ಬಟ್ ಕಲಾ ಸಂಗಮದ ವಾ ನಾಟಕ ಬಾಣಲ್ಲ 8 ವರ್ಷ ಪೋಂಡ್ಲ ಆ ನಾಟಕ ಅವೊಂದು ಪುಂಡು ಒರಿಯರ್ ದಿವಸ 23 ವರ್ಷ ಅಂಡು ಎಲ್ಲ ಮಲ್ತನಲ ಐಕ್ ಜನ ಉಂಡು ಕುಟುಂಬ ಎಲ್ಲ ಮಲ್ತನಲ ಜನ ಉಂಡು ಮದಿಮೆ ಎಲ್ಲ ಮಲ್ತನಲ ಜನ ಉಂಡು ಯಾನ್ ಮಲ್ಪುಜಿ ಮಲ್ಪರೆ ಅವೊಂದಿಜ್ಜಿ ತಮ್ಮಣ್ಣ ಕಲಾವಿದರು ಬಿಡ್ದು ಬೋತೇರು ಕಡಲ ಮಗೆ 4 ಇಯರ್ಸ್ ಆಂಡು ಬಟ್ ಇನಿಲ ಅವೊಂದುಂಡು ಅಜ್ಜೇರು 2010 ಡಾತಿನಿ 9 ವರ್ಷ ಆಂಡು ಇತ್ತೆಲ್ಲಂಜಿ ಜನವರಿ 17ಕ್ಕೆ ಅಜ್ಜೇರು ಸುರತ್ ಕಳ್ಳುಂಡು ಬೇತೆ ಒಂಜಿ ನಿಟ್ಟೆಡು ಉಂಡು ಬೇತೆ ಬೇತೆ ಕಡೆ ಅಂಚಿನ ನಾಟಕಲು 8 ವರ್ಷ ಪೋಂಡಲ ಉಂದಾಪುಜಿ ಎಂಜಿನ ಐಕ ಅಳಿವಿಜ್ಜಿ ಬೊಕ್ಕ ಡಬಲ್ ಮೀನಿಂಗ್ ಇಂಚ ಕೊರ್ನ ನಾಟಕಲು ಪ್ರದರ್ಶನ ಆಪುಂಡು ಬಟ್ ಇಂಕ ಅವು ಇಷ್ಟ ಇಜ್ಜಿ ದಯಮಾಡಿ ಇನಿಮುಟ ಅಂಚೆನೆ ಬೈದ ನಾನು ಎಂಡ್ ನಾನು ಅಂಚೆನೆ ಫಿನಿಶ್ ಮಾಡ್ಕೊಡು ಸರ್ ಇದು ತುಳು ಚಿತ್ರರಂಗದ ಬೊಕ್ಕ ಪ್ರಯೋಗಾತ್ಮಕಲು ಉಂದಾಪ ಈತಾನು ಶಿವದೂತಗಳಿಗೆ ಅನೌನ್ಸ್ ಮಾಡ್ದೆ ಹೆಂಗೆ ಒಂಜಿ 10 ವರ್ಷ ಬುಕ್ಕಾಂಡು ಒವೇ ಒಂಜಿ ಪೌರಾಣಿಕ ನಾಟಕ ಏನಲ್ಲ ಮಲ್ಪುನಾಗ ಅವು ಪ್ರದರ್ಶನಕ್ಕೆ ಬರ್ಪಿನ ಹಿಡ್ದು 20 ವರ್ಷ ಬುಕ್ಕಾತಿನ ದಾಖಲೆ ಉಂಡ ಇಜ್ಜಿ ಹೆಂಗೆ ಬಾಂಬೆ 10 ಶೋ ಬುಕ್ಕಾಂಡು ದಯಗಂದು ಮಂಡ ಎನ್ನ ಮಿತ್ತ ನಂಬಿಕೆಡವು ದಯಮಂಡ ಕೊರ್ನನ್ ನಾಡ ಸ್ಟ್ರಾಂಗ್ ಆದೇ ಕೊರ್ಪೇರು ಅನ್ಪನ ನಂಬಿಕೆಡು ಮಲ್ತೊಂದುಲ್ಲೇರು ಬೊಕ್ಕ ಒಂಜಿ ಮಂಡ ಡೈಲಿ ನಾಟಕ ಬೋರ್ಡ್ ಒಂದು ಬರ ಇನಿತ ಕಲಾವಿದನ ಸ್ಥಿತಿ ಎಂಜಿನಾತನ ಮಂಡ ಇಂಕ ದಿನೋಲ ನಾಟಕ ಬೋರ್ಡ್ ಒಂದು ಬಂದು ದಿನೋಲ ನಾಟಕ ಬೋರ್ಡ್ ಅಂದ್ರೆ ಡಬಲ್ ಮೀನಿಂಗ್ ನಾಟಕಲ್ಲ ಮಲ್ಪೋಡಾಪುಂಡು ಒಂಚ ಡಬಲ್ ಮೀನಿಂಗ್ ಪಾಡಾಪುಂಡು ಅವು ಇಂಕ ಪಾಡ್ಯರ ಇಜ್ಜಿ ಅಂಚಂದು ಮಂಡು ದಿನೋಲ ಆಪಿನ ನಾಟಕಗಳು ಪೂರ ಡಬಲ್ ಮೀನಿಂಗ್ ದಂದುಲ ಅನ್ ಪನ್ಪುಜಿ ಎರಡು ನಾಟಕಲ್ಲ ಉಂಡು ಸರ್ ಒಂಜಿ ದಾಖಲೆ ಕೊಡ್ತಾರತೆ ಐನೇ ಎಂಕುಲು ಎನ್ನೊಂದುಲ್ಲ ಏಪಲ ಇಂಚಿನ ಒಂಜಿ ಸಿನಿಮಾ ಬರಡು ಪಂಡದು ಇತ್ತೆ ತುಳು ಸಿನಿಮಾ ರಂಗಡು ಪರ್ವಕಾಲ ಅಂತ ಪನ್ಪುನಾಂಡ ವಿಜಯ್ ಕುಮಾರ್ ಕೋಡಿಯಲ್ ಬೆಲ್ ಸರ್ನ ಲೆಕ್ಕಡು ಎಂಚ ಈತ ಕಾಮಿಡಿಗೆ ಹ್ಯಾಂಗ್ ಆದುಂಡು ಇನ್ನು ಪ್ರೇಕ್ಷಕೆ ಫುಲ್ ಕಾಮಿಡಿ ಇನಿ ಸಿನಿಮಾ ಮಲ್ಪುನ ನಿರ್ಮಾಪಕೆಲ್ಲ ಒಂಜಿ ಗೊಂದಲಡುಲ್ಲೆ ಆಗ ಎಂಜಿನ ಅಂದ ಮಂಡ ಓವೆನ್ ಕೇನುವೇರು ಅವೇನು ಯಾನು ಕೊರಡು ಪನ್ಪುನ ದಾವಂತಡುಲ್ಲೆ ಎಂಜ ಓವೆನ್ ಕೇನುವೇರು ಅವೇನು ಕೊರಡು ಬನ್ ಆ ಕೊರಡು ಪನ್ಪುನ ನೆಟ್ಟು ಇನಿ ಕಾಮಿಡಿ ಟ್ರ್ಯಾಕ್ ಹಿಡಿದು ಪಿದೆ ಬರ್ರ ಒಂದಿಜ್ಜಿ ಓವಾಂಡ್ ಒಂಜಿ ಹೊಸ ವಸ್ತುನು ಹೊಸ ವಿಷಯನ ಕೊರಡು ಬೇತೆ ಲ್ಯಾಂಗ್ವೇಜ್ ದ ಸಿನಿಮಾದ ಲೆಕ್ಕ ಎಂಕುಲು ಒಂಚೂರು ಹಿಡಿದು ಪಿದೆ ಬರಡು ಮಂಡ ಬರ್ರೆ ಆವಂದಿನ ಸ್ಥಿತಿ ನಿರ್ಮಾಣ ಆತನ ಐಕ ಕಾರಣ ಪ್ರೇಕ್ಷಕಲ್ಲ ಐಕ ಕಾರಣ ಬೇಗನ ಪ್ರೇಕ್ಷಕ ಬದಲಾವಣೆಗೆ ಸ್ಪಂದಿಸೊಂದಿಜ್ಜೆ ಆಯ ಸ್ಪಂದಿಸೊಂದಿಜ್ಜೆ ಒಂದು ಪಾಡಿನ ದುಡ್ಡು ಬರ್ರೆ ಇಮೆ ಹಿಡಿದು ಪಂದೊಂದಿಜ್ಜೆ ಏರು ಐತ ಉಲಾಯ ಉಲ್ಲೆ ಏಪ ನಮ್ಮ ಬೇತೆ ಲ್ಯಾಂಗ್ವೇಜ್ ದ ಸಿನಿಮಾದ ಲೆಕ್ಕ ಒಂಚೂರು ಸಬ್ಜೆಕ್ಟ್ ಇತ್ತಿನ ಸಿನಿಮಾಲು ಒಂಚೂರು ಕಾಮಿಡಿ 100% ಆಗ್ತು ಬೇತೆ ಬಟ್ ಎಲ್ಲ ಐಕ ಕಾತು ಕುಲ್ಲಿಯ ಬಟ್ ಐದು ಪಿದೈ ಬರ್ಪಿನ ಜನ ತೋಜ್ಜಿ ಎಂಕ ಐದು ಪಿದೈ ಬರೋಡಿತಾನೆ ಬರ್ಪಿನ ತೋಜ್ಜಿ ಐಗಿದಾನು ಬರ್ಪಿ ವರ್ಷ ಸಿನಿಮಾ ಮಾಡ್ತೊಂದಿಲ್ಲ ಎಲ್ಲ ಅಂಚನೆ ಕೊರೊಂದಿಲ್ಲ ಎಂಜಿನ ಅಂದ್ ಮಂಡ 100% ಕಾಮಿಡಿ ಇಡೀ ಸಿನಿಮಾದ ಕಥೆನೇ ಇಜ್ಜಿ ಆಂಡ ಯಾನು ಒಂಜಿ ಮಲ್ತಾ ಎಂಜಿನ ಮಂಡ ಸಂದೇಶ ಉಂಡು ಕಾಮಿಡಿದ ಉಲೈ ಸಂದೇಶ ಉಂಡು ಕತೆ ಇಜ್ಜಿ ಕತೆ ಕೊರಂಡ ಯಾನು ಪಿರ ಮುರ್ಕು ಎಂದ ಹೆಂಗೆ ಗೊತ್ತುಂಡು ಅದಕ್ಕೋಸ್ಕರ ಸರಿ ಇತ್ತೆ ದುಂಬಿ ಎಂಕುಲು ಪೊಯ್ ನಂಚಿ ಬರೋಡು ಇತ್ತನ ಎಂಚ ಪೋಂದು ನಂಚ ಪೋಪ ನಂಚಿನೇನು ಆಂಡ ಒಂಜಿ ಚೂರು ಬದಲಾವಣೆ ಮಲ್ಪೋಲಿ ತೂಕ ಜನಕ್ಕಳು ಬರ್ಪಿರ ಲಾಸ್ಟ್ ಅಕಲ ಸಾದಿರೆ ನಮ್ಮ ಪೋಡ ಅಕಲ ಸಾದಿಡೆ ಪೋನಾಗ ಒಂಚೂರು ಐತೊಟ್ಟಿಗೆ ಹಾಕ್ಲಿ ಒಂಚೂರು ಟರ್ನ್ ಮಲ್ಪರೆ ಬೇತೆ ಆಪಣ ಅಂದೊಂಜಿ ಪ್ರಯತ್ನ ಮಲ್ಪರೆ
ಕರೆಕ್ಟ್ ಅದು ಪಂಡರ್ ಎಂತೂ ತುಳು ಚಿತ್ರರಂಗಗ ಆಲ್ಮೋಸ್ಟ್ 3 ವರ್ಷದ ಬೊಕ್ಕ ಸಿನಿಮಾಗ ಬೇರೆ ಕೈ ಬಾಡೋದಿಲ್ಲಾರ ನಿರ್ದೇಶನ ಅವೇ ಫೆಬ್ರವರಿ ಹೊಸ ವರ್ಷದ ಫೆಬ್ರವರಿ ಬೊಕ್ಕನೆ ಸರಿ ಏಪ ಪಂಡ ನಿರ್ದೇಶನ ಈರನೆ ಪುಂಡ ಇಂಚ ಯಾನೇ ಕತೆ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯ ನಿರ್ದೇಶನ ನಿರ್ಮಾಣ ಒಂಜಿ ಥೀಮ್ ಪೋವು ಸಿನಿಮಾ ವೈದಿಕ ಬೊಕ್ಕ ವಿಜ್ಞಾನದ ಸಂಘರ್ಷ ವೈದಿಕ ಬೊಕ್ಕ ವಿಜ್ಞಾನದ ಸಂಘರ್ಷ ಬಟ್ ಸಬ್ಜೆಕ್ಟ್ ಕಾಮಿಡಿ ಫುಲ್ ರಂಗಭೂಮಿದ ಪೂರ ಕಾಮಿಡಿ ಆರ್ಟಿಸ್ಟ್ ನ ಕುಲ್ಲೆ ಹೆಚ್ಚಿನ ಬೆತೆ ಬೆತೆ ತಂಡದ ಮಾತೆರೆಲ್ಲ ಮಿಕ್ಸ್ ಮಾಡ್ತಂದುಲ್ಲೆ ಬಟ್ ಐಟ್ ಅಪ್ಪೆಜ್ಜಿ ಅಮ್ಮೆಜ್ಜಿ ಪಲಯಜ್ಜಿ ವಿಲನ್ ಇಜ್ಜಿ ಬುಲಿಪೆರೆಜ್ಜಿ ದಾಲೆಜ್ಜಿ ತೆಲಿಪೋಡತ್ತೆ 2 ಗಂಟೆ ಜನಕ್ಕೆ 2 ಗಂಟೆ ತೆಲಿಪಾಗ ಇರ್ ಕೋಪಡ್ ಕೊರದು ಜನದ ಈ ಸಿನಿಮಾ ಖಂಡಿತ ಇಜ ಅತ್ತು ಕೊರ್ಪಿನಿ ಕೋಪಡೆ ಅಂಡ ಕಾಮಿಡಿ ಓಕೆ ಸರ್ ಓಲಾ ಸರ್ ತುಯ್ಯ ರಂಜಂಗ್ಲಿಗು ಪೊರ್ಲುಡು 3 ಗಂಟೆ ತುಯ್ದು ತೆಲ್ಪು ಲೆಕ್ಕ ಅಂಚನೆ ಒಂಜಿ ಎಡ್ಡೆ ಸಂದೇಶ ದಿಕ್ಕಂಡಯ ಓಕೆ 2 ಗಂಟೆದ ಸಿನಿಮಾ ಓಕೆ ಪೊರ್ಲುಡು ತೆಲಿಪು ಲೆಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ ಸಿನಿಮಾ ದಿಕ್ಕಂಡ ಫಸ್ಟ್ ಸೀನ್ ಹಿಡಿದೆ ತೆಲಿಬಾರದಿಕ್ಕು ಓಕೆ ಓಕೆ ಸರ್ ಇತ್ತೆ ಸಿನಿ ಕುಡ್ಲ ಎಕ್ಸ್ಪ್ರೆಸ್ ನೆಕ್ ನಿಕ್ಲು ಪಟಪಟಾನ ಆನ್ಸರ್ ಕೊರಡು ಸರ್ ಸಿನಿ ಕುಡ್ಲ ಎಕ್ಸ್ಪ್ರೆಸ್ ದ ಪೊರ್ತು ಫಸ್ಟ್ ಕ್ವಶನ್ ಇರೆಗ ಯಾನ ಸಿನಿಮಾದ ವಿಷಯಡೆ ಈ ಒಂಜಿ ತಪ್ಪು ಮಲ್ಪುನೇ ಇಜ್ಜಿ ಕಾಂಪ್ರಮೈಸ್ ಮಲ್ಪುಜಿ ಸರ್ ಇಲ್ಲಡೆ ಲೇಟ್ ಆದ ಬನ್ನಾಗ ಮ್ಯಾಮ್ ದಾದಂದು ನೆರ್ಪಾರ್ ಅಭ್ಯಾಸ ದುಂಬುಲ ಬನ್ನಾಗನೆ 4 o'clock ಲಾಪುಂಡು 5 ಲಾಪುಂಡು 3 ಆಪುಂಡು 2 ಆಪುಂಡು ಕಾತುಕುಲ ನಿಪ್ಪಾರ್ ಕಾತು ಕಾಪುಕಲ್ನ ಕ್ರಮ ಇಜ್ಜಿ 1 month ಪನ್ನ ಸರ್ ಇಂಡೈರೆಕ್ಟ್ ಆದ ಈರ್ನ ಬಗ್ಗೆ ಬೊಕ್ಕುರಿ ಕೆಬಿ ಉಡ್ತಿತ್ತಿಪ್ಪೇರು ಅವು ಇರೇ ಗೊತ್ತಾಪುಂಡು ಅಪಗ ಈರ್ನ ರಿಯಾಕ್ಷನ್ ಏನು చెప్పు ಫಸ್ಟ್ ಅನ ಮಸ್ತ್ ರ್ಯಾಶ್ ಆದ ಐಕ ರಿಯಾಕ್ಟ್ ಮಾಡ್ತಂತೆ ಇತ್ತೆ ಇಂಜಿನ ಆತನ ಮಂಡ ಸುತ್ತ ಅವೇ ಅವೊಂದುಂಡು ಅಂಚದ ಇತ್ತೆ ಅಂತ ಸೈಲೆಂಟ್ ಆತ ಸುತ್ತ ಅವೇ ಇತ್ತೆ ಪಂಡ ನಂಬುನು ಏರೇನೆಂದು ಗೊತ್ತಾ ಒಂದುಜಿ ನಮ್ಮ ಇಂಡಸ್ಟ್ರಿಡ್ ಎಂಜ ಮಂಡ ಈರು ಪಂಡಿನ ಐಕ್ ಬೇತೆ ಅರ್ಥ ಕೊರದು ಪಿದಾಯ ಬೋಪುಂಡು ಈರು ಸರಿ ಮಲ್ಪರ ಮಂಡ ತಪ್ಪಾಪುಂಡು ಐಕ್ ಇತ್ತೆ ಎಂಜ ಮಂಡ ಏನು ರಿಯಾಕ್ಟೇ ಮಲ್ಪುಜಿತ್ತೆ ಕಮ್ಮಿ ಮಲ್ಪು ಸರ್ ಈ ಒಂಜಿ ವಿಷಯ ಪಂಡ ಇರ ಹಸ್ಬೆಂಡ್ ಪನ್ಪುನು ಇರು ಈ ಒಂಜಿ ತಪ್ಪು ಮನ್ಪುಡ್ಚಿ ಅಪ್ಪಾಗ್ಲ ಪಂಡದು ಓ ಈ ಒಂಜಿ ತಪ್ಪು ಇರಿ ಎಪ್ಪಲ್ಲ ಮಲ್ಪರ್ನೆ ಬಲ್ಲಿಂದು ಈರೇ ಸಜೆಸ್ಟ್ ಮಲ್ಪನಂಡ ಓ ಕೆಲವು ಇನ್ಸಿಡೆಂಟ್ ಆನಾಗ ಸಡನ್ ರ್ಯಾಶ್ ಆದ ರಿಯಾಕ್ಟ್ ಮಾಡ್ತೀವಿ ಅಪ್ಪಾಗ ಅಡ್ಡ ಉಂಟು ಬುಚ್ಚಿ ಕೂಲ್ ಮಾಡ್ತೀವಿ ಓಕೆ ತುಳು ಸಿನಿಮಾ ಇಂಡಸ್ಟ್ರಿದ ಕೆಲವರು ಈ ಒಂಜಿ ಹಾಳು ಬುದ್ಧಿ ಬುಡಿಯರ್ಡ ಇಂಡಸ್ಟ್ರಿ ಮಿತ್ತು ಬರ್ಪುಡು ಒರಿಯನೋರಿ ಆಗದು ಪಾಡ್ನ ಅಂಚನೆ ಸಕ್ಸಸ್ ಆಪನಕಲ್ನ ಕಾರ್ಡ್ ಬತ್ತು ಒಯ್ಪುನ ಏರಾಳ ಒಂಜಿ ಸಕ್ಸಸ್ ಆಪೇರುಂದಾಂಡ ಅಕ್ಲಿಗೆ ಬೆತೆ ಬೆತೆ ರೀತಿದ ಕಿರುಕಳ ಕೊರ್ಪುನ ಒಂದು ಬುಂಡ ಇಂಡಸ್ಟ್ರಿ ಉದ್ದಾರಪ್ಪ ಪೂರೆಲ್ಲ ಸೌಹಾರ್ದ ತೆಡಿತಂಡ ಉದ್ದಾರಪ್ಪ ಒರಿಯಡ್ದೋರಿ ಅಸಲಾಂಡ್ ನೆಕ್ಸ್ಟ್ ಒಂಜಿ ಎಡ್ಡೆ ಸಿನಿಮಾ ಕೊರ್ಪುನಾಂಡ ಎಂಚಿತ್ರ ಮೆಸೇಜ್ ಇಪ್ಪೋಡು ಮ್ಯಾಮ್ ವರ್ಡನಕ್ಕೆ ರೈಟರ್ ಮ್ಯಾಮ್ ಈರಡಕ್ಕೆ ಏನು ಅಂಚಂಡ ಕೊಡಿಯರ್ ಬೈಲ್ ಸರ್ಗ್ ಫೇವ್ರೆಟ್ ತಿಂಡಿ ಈರ್ ಮಲ್ಪನ ಅಂಚಿತ್ನ ಓ ನೀರು ದೋಸೆ ಇಷ್ಟ ಇಡೇ ಮುಟ್ಟ ಈಡೇರ ಅಂದಂಚಿತ್ನ ಕನವು ಈರ್ನ ಎಂಕೆಯೋ ಕನಸು ಒಂಜೆ ಐತಿನಿ ಎಂಕೆ ಮಂಡ ತುಳು ರಂಗಭೂಮಿ ಬೊಕ್ಕ ತುಳು ಸಿನಿಮಾ ರಂಗಡ್ ತುಳು ರಂಗಭೂಮಿ ಒಂಜಿ ಮರಾಠಿದ ಲೆವೆಲ್ಡ್ ಬುಲೆ ಪಾವಡು ಅನ್ಕೊಂಡು ಆಸೆ ಐತಿನಿ ಸಿನಿಮಾ ರಂಗ ಬೆತೆ ಬೆತೆ ದಿಕ್ಕಿಗೆ ಬೆತೆ ಬೆತೆ ಅಂಚಿ ಪೋಡೊಂದಿತ್ತನು ಅಂಡ್ ಅವ್ರು ರಡ್ಲ ಆತಿಚಿ ಮ್ಯಾಮ್ ಸರ್ ಸಿಗರೇಟ್ ಒಯ್ಪುನ ಪಂಡ ಇರಗೆ ಇಷ್ಟೆಜ್ಜಿ ಏಪ ಅಂಡಲ್ಲ ಸಿಗರೇಟ್ ಪ್ಯಾಕ್ ಅಂತ ತಪ್ಪದಿತ್ತಿನೊಂಡ ಡೈಲಿ ತಪ್ಪದಿಪ್ಪಾರು ಡೈಲಿ ಓಕೆ ಸರ್ ಏತು ಸಿಗರೇಟ್ ಒಯ್ಪೇರು ಇರೇ ಗೊತ್ತುಂಡ ಕಮ್ಮಿ ಬಂತೆ ಒಂಜಿ ಅಂದಾಜು ಬರೋಲ್ಲ ಎಂಕ್ಲಿಗೆ ಒಂಜಿ ಪ್ಯಾಕೆಟ್ ನಿನ್ನ ಪ್ಯಾಕೆಟ್ ಏತಿಪ್ಪು ಗೊತ್ತಿಜಿ 10 ಇಪ್ಪುಂಡ ಓಕೆ ಸರ್ ಆಕ್ಟಿಂಗ್ ಡೈರೆಕ್ಷನ್ ಸಂಭಾಷಣೆ ಆದಿಪ್ಪು ಬೊಕ ಬಹುಕಲ ವಲ್ಲ ಬಂದ್ ಪನ್ಪ ಈ ಸ್ಕಿಲ್ ಎರೆಗಾಂಡಲ ದಾನ ಮನ್ಪುಂಡ ಎರೆ ದಾನ ಅನ್ಪೋರು ಈ ಸ್ಕಿಲ್ ದಾನ ಮನ್ಪುಂಡ ಪೂರಲ ದಾನ ಮಲ್ಪುನಂಡ ಎಂಕ್ ಎನ್ನ ಒಂಜಿ ಎಂಚಿನ ಉದ್ದೇಶ ಉಂಡು ಎನ್ನ ಗುರಿ ಎಂಚಿನ ಉಂಡು ಅಂಚಿನ ಸಮರ್ಥ ವ್ಯಕ್ತಿ ತಿಕ್ಕಂಡ ಕೊರ್ಪ ಏರ್ಲ ಉಲ್ಲೇರೈತೆ ಇತ್ತೆ ಏರ್ಲ ಇಜ್ಜೇರ್ ಮ್ಯಾಮ್ ಮಸ್ತ್ ಸಮಯದಿಂಚಿ ಮನಸ್ಸಿಡು ದೀವೊಂದು ಪಿದೈ ಪಂಡ್ರೆ ಆ ಒಂದು ಅಂಚಿತ್ನ ವಿಷಯ ನಿಖಿಲ ಸಂಸಾರ ಜೀವನಡೆ ಓ ಓಪನ್ ಬಡ ಬಡ ಅಂತ ಬಂದು ಸರ್ ಈರ್ನ ಮಸ್ತ್ ಸಮಯದಿಂಚಿ ಈ ಒಂದು ವಿಷಯ ಏನು ಪನೋಡಿತ್ತನ್ ಪಂಡದು ಔಟ್ ಸೈಡ್ ಜನಕ್ಲೆ ಪನೋಡಿತ್ತನ್ ಪಂದು ಮನಸ್ಸಿಡು ದೀವೊಂದು ಅಂಚಿನ ವಿಷಯ ಓಂಡಲುಂಡ ಸಂಸಾರ ಜೀವನಡು ಪೊರ್ಲಗಳಿಗೆ ಒಂಜಿ ಪನ್ಪುನಾಂಡ ನೆನಪುಡ್ದಿಪ್ಪು ಅಂಚಿನ ಏಪಲ ರಿಲೀಸ್ ಅವೇ ಮಲ್ಲ ಖುಷಿ ತದೆ ಬೊಕ್ಕ ಉಲ್ಲದಿನ ಅಜ್ಜ
ಇಜ್ಜಿ ಅವು ದಿನ ಅಂಚ ಇತ್ತು ವಿಚಿತ್ರವಾಗಿತ್ತು ಎನ್ನದು ಇಜ್ಜಾಡು ಶೋ ಸ್ಟಾರ್ಟ್ ಆದಾಗನೇ ಪಿದೈ ಫುಲ್ ಹೌಸ್ಫುಲ್ ಶೋ ಅದು ಪಿದೆ ಬಂದಾಗ ಐದಲ ಜಾಸ್ತಿ ಕ್ರೌಡ್ ಎನ್ನ ದಿನ ಇಜ್ಜ ಸರ್ ಮ್ಯಾಮ್ ಗೀರ್ ಕೊಡ್ತೀನಿ ಅನ್ಸಿತ್ತು ಬೆಸ್ಟ್ ಗಿಫ್ಟು ಇರೇಗ ಯಾರು ಕೊಡ್ತೀನಪ್ಪ ಅಲ್ಲೇ ಯಾನ್ ಕೊಡ್ತೀನಿ ಅವರೇ ಹೇಳಿದ್ರೆ ಸ್ವಲ್ಪ ಫಿಲ್ಮೇ ಲೈಕ್ ಕೊಡ್ತೀನಿ ಏಪಲ ಅನ್ ಪನ್ ಪ್ಯಾನ್ ಆರು ಇರೇ ಕೊಡ್ತೀನ ರಿಂಕ್ ಕಾಪರೇಟ್ ಮಲ್ದಿನ ಉಂಡತೆ ಲೈಫ್ ಎನ್ನ ಈ ಟೆನ್ಷನ್ದ 22 ವರ್ಷದ ಜೀವನಡು ಏನನ್ನ ತಾಂಗೊಂದಿನೇ ಅವು ಗಿಫ್ಟ್ ಮ್ಯಾಮ್ ಇರೇ ತೆಗೆದಿನ ಗಿಫ್ಟು ಗಿಫ್ಟ್ ಕೊಡ್ತೇವೆ ನಾನು ಗಿಫ್ಟ್ ಪರ್ಚೇಸ್ಗಿಂದ ಏನು ಉಪ್ಪುನ ಇಜ್ಜಾನು ಅವು ಒಂಜಿ ಎನ್ನ ಮಲ್ಲ ಮೈನಸ್ ಪಾಯಿಂಟ್ ಮೋಕೆದ ಬೊಡದಿಗೆ ಒಂಜಿ ಮೋಕೆದ ಪಾತೆರ ಎನ್ನ ಲೈಫ್ ಯಾನು ಎಂಚಿನ ಗುರಿದಿ ಒಂದು ಪೋತಾನ ಎಂಚಿನ ಥಿಂಕ್ ಮಲ್ತೊಂದಿಲ್ಲ ನಾನು ಓನ್ಲ ಒಂಜಿ ಕೆಲಸ ಮಲ್ಪುನಾಗ ಸಪೋರ್ಟೇ ಮಲ್ಪ ಈಗ ಬೊಚ್ಚಿಂದ ಒಯ್ಕಲ ಅಡ್ಡ ಬರೋಚ್ಚು ಮಲ್ಪುನ ಈ ಸರಗೊಂಜಿ ಪನ್ನೋಡು ಅಂತ ಆಧ್ಯಾತ್ಮಿಕ ದಂಚಿ ಪೋಪನ ಕಮ್ಮಿ ಮಂತದ್ದು ಆಧ್ಯಾತ್ಮಿಕತೆ ಪಾಯಿಂಟ್ ಟು ಬಿ ನೋಟೆಡ್ ಓಕೆ ಮ್ಯಾಮ್ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗಿಂಡು ಸರ್ ಅಡೆಗೆ ಬರ್ಕ ಆಧ್ಯಾತ್ಮಿಕತೆ ಪಂಡ ಎಂಚ ಇರ್ನ ಲೈಫ್ ಸ್ಟೈಲ್ ಇಡೀ ದಿನ ಆಧ್ಯಾತ್ಮಿಕತೆ ಡಿಪ್ಪಡ ಎಂಚವು ಏರಿಗಳ ಗೊತ್ತು ಬಂದವು ಏರಿಗಳ ಗೊತ್ತಿದ್ದು ನಾನು ದಿನತ್ತ ಒಂಜಿ 3 hours ಕಾಂಡೆ 6:30 ಇರ್ದು ಸ್ಟಾರ್ಟ್ ಆಡ 7:30 8:30 9:30 3 hours ಧ್ಯಾನ ಮಲ್ಪ 3 ಗಂಟೆ ಗಣಪತಿ ಸ್ತೋತ್ರ ಆವಡು ರಾಮ ಸ್ತೋತ್ರ ಆವಡು ಹನುಮಾನ್ ಚಾಲೀಸ ಆವಡು ದತ್ತಾತ್ರೇಯನ ಸ್ತೋತ್ರ ಆವಡು ನರಸಿಂಹ ಸ್ತೋತ್ರ ಆವಡು ಪೂರ 3 hours ಇಂಕ್ ಬಯಟವು ಪೂರ ಅನ್ಪನ ದೇವ್ರನ್ನ ಅಭಿಷೇಕ ಮಲ್ಪನ ಎನ್ನ ಇಷ್ಟವಾಯ್ನ ಒಂದು ಮ್ಯಾಮ್ ಐಟು ಸುಮಾರು ವರ್ಷ ಅವು ಇಷ್ಟ ನಮ್ಮಲ್ಲಿ ಐದು ಕ್ರಾಸ್ ಆತು ಅಂಚಿ ಒಯ್ಪುನಾಗ ಒಂಚೂರು ಇಂಚಿ ನಮ್ಮ ಒಯ್ಪುಡ ಪಂಡ ಸರ್ ದಾದ ಅರ್ಥ ಆಯ್ತಾ ಅದಕ್ಕೆ ಪೋಡಿಗೆ ಹಾಕೊಂಡು ಯಾನ ಡೀಪ್ ಆದ ಪೋಂದಿಲ್ಲ ಅಂತ ಅಂದ ಡೀಪದ್ ಪೋಪರ ಎಂಡವೇ ಮ್ಯಾಮ್ ಮತ್ತೆ ಇರ್ಲ ಪ್ರೊಡ್ಯೂಸರ್ ಸರ್ಲ ಮಸ್ತ್ ನೆಟ್ ವರ್ಕ್ ಮಾಡ್ತಂದಿಲ್ಲ ಸಿನಿಮಾ ಕ್ಷೇತ್ರ ನೆಕ್ಸ್ಟ್ ಮಗನ್ ಇಂಡಸ್ಟ್ರಿಗ್ಲೆತ ಬರ್ಪುನಂಡ ರೆಡಿಲ್ಲರ ಯಾನ್ ರೆಡಿ ಸರ್ ಅದು ಆಗ ಇಂಟ್ರೆಸ್ಟ್ ಉಂಡು ಬಟ್ ಆಗ ಎಂಕ್ಲಿ ತೆಂಜಿನ ಪನ್ನೊಂದಿಲ್ಲ ಮಂಡ ಎಜುಕೇಷನ್ ಪೂರ ಆದು ಬೊಕ ಆಗ ಏನು ಪಕ್ಕಡೆ ಪನ್ನೊಂದಿಲ್ಲ ಎಂಜ ಮಂಡ ಪಕ್ಕಡೆತ್ತು ಪನ್ನೊಂದಿಲ್ಲ ಈ ಎಜುಕೇಷನ್ ಪೂರ ಆಯಿ ಬೊಕ್ಕ ನಿಕ್ಕೋಸ್ಕರ ಮೂವಿ ಮಲ್ಪ ನಿಕ್ಕ ಅಂಚ ಮಲ್ಪ ಅಂಚ ಪಂಡ ಈಜಿನ ಫುಲ್ ಎಂಜಿನ ಪಂಡ ಆಯನ ಒಂತೆ ಡ್ರಾಮಾಗಲಿ ತಂದು ಹೋಯ್ನಿ ಲೆತ್ತಂಬೋದು ಈ ಆಯ್ ಲೈಟ್ ದಕ್ಕಲ್ನ ಕೈ ತಲ್ ಕುಲು ಒಂದಿತ್ತೆ ಲೈಟ್ ದಕ್ಕಲ್ನ ಕೈ ತಲ್ ಕುಲ್ದು ಆಯ್ ಒಂದಿನ ಲೈಟ್ದ ಕೈ ಬತ್ ತಪ್ಪಾಯಿರು ತಪ್ಪನ ನಿಮಗೆ ಬತ್ತು ಮಾಡಿ ಏನು ಮಲ್ಪ ಇನ್ನು ಹಂಡೆ ಅವಾಗ ನೈನ್ತ್ ಡುಲ್ಲೆ ಬಟ್ ಫುಲ್ ಡ್ರಾಮಾ ಹ್ಯಾಂಡಲ್ ಮಾಡ್ತಾ ಈಗ ಓಲೋಲು ಆಫ್ ಆನ್ ಎಂಕ್ಲು ದಾಲ ಫಂಡ್ ನೋಟ್ಸೇ ಕೊಡ್ತಿದ್ದೆ ಬಟ್ ಆಯ್ ಮಲ್ತಿ ಬಕ್ಕ ಇಂಜಿ ನಾನು ಕಂಟಿನ್ಯೂ ಆಯನೇ ಮಲ್ತಂದಿತ್ತೆ ಮಲ್ತ ನನ್ನ ಬಕ್ಕ ತೂನಾಗ ಇಂಜಿ ನಾನು ಡ್ರಾಮಾಗೆ ಜಾಸ್ತಿ ಎಂದು ಕೊರೊಂದಿಲ್ಲ ಐದು ಬಕ್ಕ ಎಂಕ್ಲು ಏನು ಒಂಚೂರು ಕಮ್ಮಿ ಮಲ್ತ ಕಮ್ಮಿ ಮಾಡ್ತಾರೆ ಫ್ಯೂಚರ್ ಆಕ್ಟಿಂಗ್ ಆಕ್ಟಿಂಗ್ ಅಂತ ಅನ್ಪೆ ಎಂಜಿನ ಆಪಕೆಂಡ ಆಕ್ಟಿಂಗ್ ಬಂದು ಅನ್ಪೆ ಅಂಚ ಅದು ಬೊಡ್ಚಿ ಒಂದು ನಿಕ್ಲ ಆಕ್ಟಿಂಗ್ ಬೊಡ್ಚಿ ಅತ್ತ ಬೋಡು ಎಂಜಿನ ಅನ್ಕೊಂಡ ಇತ್ತೆ ಬೊಡ್ಚಿ ಎಂಜಿನ ಉಂಡು ಒಂಜಿ ಎಂಜಿನ ಒಂಜಿ ಪ್ರೊಫೆಷನ್ ಫತ್ತದ ಬಕ್ಕ ನೆಕ್ ಬಡ್ ಫುಲ್ ಟೈಮ್ ನೆಕ್ ಬೊಡ್ಚಿ ಒಂದು ಸರ್ ಇದು ಪೂರ ಪಾತ್ರನಾಗ ನಿಖಿಲ ಒಂಜಿ ಫ್ಯಾಮಿಲಿದ ಬಗ್ಗೆ ಪಾತ್ರ ಆಪುಂಡು ಇಲ್ಲು ದುಂಬುದ ಬದುಕು ಇತ್ತದ ಬದುಕು ಮಾತ ಎಂಚುಂಡು ನಿಖಿಲ ಒಂಜಿ ಫ್ಯಾಮಿಲಿ ದುಂಬು ಎಂಕುಲು ಯಾನು ಎಂಕುಲು ಇರುವೇರೆ ಎಂಕಲ್ನ 2 ಜೋಕುಲು ಮೆಗ್ಗೆನ ಬಡ್ದು ಆಯನ 2 ಜೋಕುಲು ಒಟ್ಟಿಗೆ ಇತ್ತ ಎಂಕುಲು 8 ಮೆಂಬರ್ಸ್ ಒಟ್ಟಿಗೆ ಇತ್ತ ಬಕ್ಕ ಇಂಜಿ ನಾಂಡು ಜೋಕುಲಾಗ ಎಜುಕೇಷನ್ ಓದರಕ್ಲೆ ಕಷ್ಟ ಅಂಡು ಒಂಜೇ ಇಲ್ಲದುಲ್ಲ ಎನ್ನ ಮಗಲು ಇಂಜಿನಿಯರಿಂಗ್ ಮಲ್ತೊಂದುಲ್ಲ ಮೆಗ್ಗೆನ ಮಗಲು ಇಂಜಿನಿಯರಿಂಗ್ ಎನ್ನ ಮಗಲ್ನ ಕಂಪ್ಲೀಟ್ ಆಂಡು ಅಲ್ಲ ಇಂಜಿನಿಯರಿಂಗ್ ಅಲ್ಲಿತ ಬ್ಯಾಂಗ್ಳೂರು ಮಲ್ತೊಂದುಲ್ಲ ಮಗೆ 10th ಬಕ್ಕ ಆಯನ ಇಲ್ಲೇ ಬಾಲೆ ಅವೇ ತಂಜಿ ಬೇತೆ ರೀತಿದ ತುಂಟತನ ಹೋಗ್ಕೊಂಡು ಇಲ್ಲಡು ಕಾಂಡ ಪಿದಾಡ್ನಾಗ ಅವು ಪೂರ ಟೈಮಿಂಗ್ ಪೂರ ಹಾಕೊಂಡು ಲೇಟ್ ಅಂಚ ಬಕ್ಕ ಇತ್ತ ಇಲ್ಲ ಕೈತಲೆ ಬರೀಟೆ ಜಸ್ಟ್ ಕ್ರಾಸ್ ಮಾಡ್ತಾರೆ ಆತೆ ಆಡ ಬೇತೆ ಇಲ್ಲಡ್ ಇತ್ತಲ್ಲ ಬರ್ತೀನಿ ಕಾಂಡೆ 5 ಗಂಟೆಗೆ ನಮ್ಮ ಇಲ್ಲ ಅಡೆಗೆ ಬರ್ತೀನಿ ಹಾಕಲು ಪೂರ ಎಲ್ಲ ಒಟ್ಟಿಗೆ ಹೋಗ್ತಾರೆ ಬಟ್ ಹ್ಯಾಪಿ ಆದುಲ್ಲ ಮಗನ ಪುದರ್ ಮಗಿದಾದ ಮಲ್ತ ಮಗನ ಪುದರ್ ತಸ್ಮೈ ಶಾರದಾ ವಿದ್ಯಾಲಯ ಬಂದಿಲ್ಲ 10th ಸ್ಟ್ಯಾಂಡರ್ಡ್ ಮಗಳನ್ನ ಇಂಚಗ ಜಾಬ್ ಆಯ್ನಲ್ಲ ಈಗ ರೋಬೋ ಸಾಫ್ಟ್ವೇರ್ ಕಂಪನಿ ಉಳ್ಳಲ್ಲ ಉಡುಪಿ ಮೆಗ್ಗಿಯನ ಮಗಳು ಬ್ಯಾಂಗ್ಳೂರು ಉಳ್ಳಲ್ಲ ಬುಕ್ಕೊಂಜಿ ಎಲ್ಲಿ ಅವಳಿ ಸರ್ ನೆಕ್ಸ್ಟ್ ಬರೋದುಂಡು ಶಿವದೂತಗಳಿಗೆ ನಾಟಕ ಈರ್ನ ನೆಕ್ಸ್ಟ್ ಆ ಒಂಜಿ ನಾಟಕ ಬರೋದುಂಡು ಅವು ಎಂಚ ಉಂಡು ಕಥೆ ತಲಪನಲ್ಲಿ ಎಂಗ್ಲಿ ಕಥೆ ಮಂಡ ಗುಳಿಗನ ಸ್ಟೋರಿ ಅವು ಫುಲ್
ಗುಳಿಗೈತೆ ನಮ್ಮ ಕೊರಗಜ್ಜೆ ಅಂಚನೆ ಗುಳಿಗಜ್ಜನ ಒಂದು ಎಡ್ಡೆ ಪವರ್ಫುಲ್ ದೈವ. ಬಟ್ ಏರ್ಲ ಐತ್ನಟ ಅವೇನು ವಿಸ್ತಾರವಾದವೇನು ಗುಳಿಗೆ ಎಂಚ ನಮ್ಮ ತುಳುನಾಡಿಗೆ ಬತ್ತುಂಡು ಗಟ್ಟರದ ಎಂಚ ಬತ್ತುಂಡು ಎಂಡ್ ಮುಟ್ಟದ ಅವೇನು ಒಂಜಿ ಅವು ಎಂಚ ಸೃಷ್ಟಿ ಆಂಡು ಗುಳಿಗೆ ಪನ್ಪುನ ಒಂಜಿ ದೈವ ಆ ಸಬ್ಜೆಕ್ಟ್ ಪೋಕೊಂಡು ಆ ಡ್ರಾಮದ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಒಂಜಿ ಬಿಟ್ಟುಂಡು ಎಂಜಿನ ಮಂಡ ಅವು ಸಾಮಾಜಿಕ ಅದು ಬರ್ಪುಂಡು ಸುರುತ ಬೊಕ ಲಾಸ್ಟ್ ಸೀನ್ ಸಾಮಾಜಿಕ ಸೀನ್ ಐಟ್ ಒಂದು ಸಂದೇಶ ಉಂಡು ಐಟ್ ಅದಕ್ಕೋಸ್ಕರ ಬೊಕ ಬೇತೆ ರೀತಿದ ಪ್ರಯೋಗವು ತುಳುನಾಡಿಗೆ ಪಂಡೈಟ್ ಏರ್ ಮಾತ ಆಕ್ಟ್ ಮಲ್ಪುರ ಅಂಚದಲ್ಲ ಆಕ್ಟ್ ಪೂರ ಈ ಸಲ ನೆಂಜಿನ ಮಂಡ ಹೊಸಬರಿಗೆ ಜಾಸ್ತಿ ಅವಕಾಶ ಕೊಡ್ತೆ. ಬಟ್ ಗುಳಿಗನ ಪಾತ್ರ ಒಂಜಿ ಮಾತ್ರ ನಮ್ಮ ಸ್ವರಾಜ್ ಶೆಟ್ಟಿ ಬಂದು ಕೃಷ್ಣ ತುಳಸಿ ಸೀರಿಯಲ್ಡ್ ಹೀರೋ ಕೃಷ್ಣ ಮಲ್ತಿರ್ತಾರೆ ಇತ್ತೆ ರಾಧಾ ಕಲ್ಯಾಣ ಇಂಜಿನ ಆಯ್ತು ವಿಲನ್ ಮಲ್ತೊಂದಿಲ್ಲ ರೆಡ್ ತುಳು ಪಿಕ್ಚರ್ ಆ್ಯಕ್ಟ್ ಮಾಡಿದ್ರು ಆರು ನಮ್ಮ ದುಂಬು ಡ್ರಾಮಾ ಅಡಿತ್ತಾರೆ ಈ ಪಾತ್ರಗೋಸ್ಕರ ಅರೇನೇ ಒಳ್ಳೆಯದು ಮಲ್ತಾನೆ. ಬೊಕ್ಕ ನಮ್ಮ ದುಂಬುದ ಒಂಜಿ ಮೂಜಿ ನಾಲ್ಕು ಕಲಾವಿದರು ಬೊಕ್ಕ ಹೊಸ ಜಾಸ್ತಿ ಕಲಾವಿದರು ಇಲ್ಲ. ಸತೀಶ್ ಪಟ್ಲ ರೆಡ್ ಸಾಂಗ್ ಬಂತೆ ರೆಡ್ಡ ಬೈದನ ಕ್ಲೈಮ್ಯಾಕ್ಸ್ ಒಂಜಿ ದೇವದಾಸ್ ಕಾಪಿಗಾಡು ಬಂತೇನೆ ಒಂಜಿ ಸಾಂಗ್ ಉಂಟು ಅವಳ ರೆಕಾರ್ಡಿಂಗ್ ಆಂಡ್ ಒಂಜಿ ಧೂಪದಾರತಿದ್ದ ಸಾಂಗ್ ಉಂಟು ಬಾರಿ ಶೋಕ್ ಪಂತೇರು ರೆಡ್ಡ ಬೈದನ್ ಪೂರ ಹೈಲೈಟ್ಸ್ ಅವು ಪೂರ ಡ್ರಾಮಾದ ನಾಟಕ. ಆ್ಯಕ್ಚುಲಿ ಅವು ಡಿಸೆಂಬರ್ 26ಗೆ ಬರೋಡಿತ್ತನು ಇತ್ತೆ ಒಂಜಿ ಆ ಡೇಟನ್ನು ಚೇಂಜ್ ಮಾಡ್ತೆ ಆನಿ ಸೂರ್ಯಗ್ರಹಣ ಉಂಟು ಈಗ ಮಾತಿರಲ್ಲ ಆ ದಿನ ಬುಡ್ಚಿ ಫಸ್ಟ್ ಪ್ಲೇ ಮಲ್ಪನ ಅಂದ ಬಣ್ಣೆ ಕೊಂಚ 4-5 ಡೇಸ್ ಡಿಲೇ ಅವು ಜನವರಿ ಫಸ್ಟ್ ವೀಕಿಗೆ ನಾಳೆಕಂತೂ ಜನವರಿ ಬುಕ್ ಆತಂಡು ನಾಳೆ ಹಿಡಿದು ಬಕ್ಕ 4, 5, 7 ಒಂದು ಪೂರ ಬುಕ್ ಆತಂಡು ಡೇಟ್ಸ್. ಬಟ್ ಐದು ದುಂಬು ಟೌನ್ ಹಾಲ್ ಎಂಕ್ ಟೌನ್ ಹಾಲ್ ಒಂಜಿ ರೆಡ್ ಶೋ ಉಂಡು ಒಂಜಿ ಲಯನ್ಸ್ ಕ್ಲಬ್ದ ಒಂಜಿ ಬಕ್ಕ ಡೈರೆಕ್ಟ್ ಒಂಜಿ ಪಾಡ್ ಒಂಜಿ ಶೋ ಉಂಡು. ಸರ್ ಶಿವದೂತ ಗುಳಿಗೆ ನಾಟಕ ಮಲ್ತೊಂದುಲ್ಲರು ದೈವಲು ಪಂಡ ಇರಗಿಷ್ಟ ಆಧ್ಯಾತ್ಮಿಕವಾದ ಮಸ್ತ್ ದೇವರಿಗೆ ದೈವಲೆ ಕೈತಲಾದುಲ್ಲರು ಆಂಡ ನಮ್ಮ ತುಳುನಾಡ್ದಕ್ಲೆ ಎತೋ ಜನ ದೈವಲೆಗೆ ಅಪಮಾನ ಮಲ್ತೊಂದುಲ್ಲರು ನಮ್ಮತು ಒಂದುಲ್ಲತ ನೆತ್ತ ಬಗ್ಗೆ ದಾದ ಬಂದ್ಪಾರ ಪಂಡತೆ ಈ ಡ್ರಾಮಾ ಮಲ್ದಿನ ಉದ್ದೇಶನ ಅವೇ ಮತ್ತೆ ಎಂಡೆಡ್ ಅವೇ ವರ್ಕ್. ಓಕೆ ಅಂಚನ ಒಂಜಿ ಮೆಸೇಜ್ ಅಂಚಾದ ಬರ್ಪು ಸ್ಟ್ರಾಂಗ್ ಮೆಸೇಜ್. ಸರಿ ನಂಜಿ ಮತ್ಸರ ಕಾರೊಯ್ಪುನ ತುಳು ಚಿತ್ರರಂಗಡು ಉಂಡು ಗೊತ್ತುಂಡು ಇಂದು ಪೂರ ಬುಡುಂಡ ತುಳು ಚಿತ್ರರಂಗ ಮಿತ್ತು ಬರು ಪನ್ಪನಿಕ್ ಕೋಡೆಲ್ ಬೈಲ್ ಸರ್ನ ಉತ್ತರದಾದ ಅದು ಏನು ಪನ್ಪಿಂದ ಅದೇ ಗೊತ್ತುಂಡು ನಮ್ಮ ಮಾಧ್ಯಮ ಒಟ್ಟಿಗೆ ಪಾತಿರುವ ನಮ್ಮ ಟಿವಿಡ್ ಪಾತಿರುವ ಬೈಟ್ಸ್ಡ್ ಪಾತಿರುವ ಇನಾಗ್ರೇಷನ್ ಫಂಕ್ಷನ್ಡ್ ಪಾತಿರುವ ಅವು ಪ್ರತಿಯೊರು ಪಾತಿರ್ನ ಎಲ್ಲ ಉಲೈಡು ಪಡುವಂತ ಖಾಲಿ ಬಾಯಿಡ್ ಪಾತಿರ್ದು ಉಲೈಡ್ ಬೇತೆ ನಿತ್ತು ನನ್ನ ನಾವು ಪ್ರಯೋಜನ ಹೆಚ್ಚು ಅರ್ಥಂಡೆ ಆಪುಜಿಂದ ಅವೇನು ನೇರವಾದ ಪನ್ಲ ಎಂಚಿನಲ್ಲ ಅವೇನು ಬೇತೆ ರೀತಿಗೆ ಐಕ್ ಪೋಚಿ ಬಂದು ಮಾತಾಡಿಲ್ಲ ಬಂದು ಪುನಃ ಇನಿ ಅವೊಂದು ಉಂಡವು ಎಂಜಿನ ಉಂಡ ಒಂಜಿ ವಿಶ್ವಾಸ ಬರ್ಕೊಂಡು ಬಾಯಿಡ್ ಬೊಕ ಉಲೈಡ್ ಮನಸ್ಸು ಬೇತೆ ಪನೊಂದುಕೊಂಡು ಅವು ಆಯಿರವಲ್ಲಿ ಇದನ್ನ ವಿಷಯ ಎಂಚ ಮಲ್ಪೋರ ಇರು ಎಂಚ ಒರೆಯಾಗಿತ್ತು ಈ ಎಡ್ಡಾಲ ಅಂದ್ಕೊಂಡು ಅವು ಎಡ್ಡಾಲ ಅಂದೇ ಉಪ್ಪುಡವು ಮನಸ್ಸು ಬೇತೆ ಇತ್ತಂದಾದ ಪ್ರಯೋಜನ ಉಂಟು ಇನಿ ಅವೊಂದು ಉಂಡವು ಕೊಡೆಲ್ ಬೈಲ್ ಸರ್ಗ್ ಲಂಚನೆ ಮಸ್ತ್ ಜನ ಪಿರ ಹೊಡ್ತು ಚೊಂದುಲ್ಲೇರಂಚನ ಅವೇನು ಅದು ಮಸ್ತ್ ಜನ ಇಜ್ಜಿತ್ತೆ ಸಂಖ್ಯೆ ಕಮ್ಮಿ ಆತನು ಸರ್ ಡೈರೆಕ್ಷನ್ ಹಿಡ್ದು ಅದಿಪ್ಪು ಅತ್ತಂಡ ಈ ಒಂಜಿ ರಂಗ ದಾದ ಸಿನಿಮಾ ಕ್ಷೇತ್ರ ಹಿಡ್ದು ಮಸ್ತ್ ಸಮಯ ದೂರ ಇತ್ತರ್ದಾಯಕ ಸಿನಿಮಾ ರಂಗದಾದ ಮಂಡಂದ ಎಂಕೊಂಜಿ ಮದಿಮೆದ ಮಿತ್ತಾಯಿನ ಒಂಜಿ ಎಫೆಕ್ಟ್ ಉಂಡತೆ ಅವು ಎಂಕ್ ಮಸ್ತಿ ಅನ್ನ ಮನಸ್ಸು ಎಂಕ್ 2 ವರ್ಷ ಏನು 3 ವರ್ಷ ನಿಂಚ ಎಂಕ್ ಅವು ಮನಸ್ಸದ ಪೋತಿನ ಇಜ್ಜವು ಕೆಲವರು ಅನ್ಪೇರು ಒಂದ್ಸಲ ರುಚಿ ಕಡಿಮೆ ಎಂಕ್ ಮಂಡ ಕಾಸಿಜ್ಜಂದೆ ಸೋತುದು ಗೊತ್ತುಂಡು ಬಟ್ ಪ್ರಾಡಕ್ಟ್ ಎಂಕ್ ಸೋತುದೇ ಗೊತ್ತಿಜ್ಜಿ ಒಂದು ಯಾನು ಗೆಂದುದು ಸೋತುದೀನಿ ನಾನು ಸೋಪಾದೀನಿ ಅಂಚದ ಅವು ನನ್ನ ಮನಸ್ಸಿಗೆ ಮಸ್ತ್ ಬಲವೈನ ಪೆಟ್ಟು ಬೂರ್ದುಂಡವು ಅಡೋಗಿ ಎಂಕ್ ಬರ ಇಂದಿತ್ತಿಜ್ಜಿ ಬೊಕ್ಕ ನನ್ನ ಬರ ಇಂಚಿನ ನನ್ನ ಲಕ್ಕೋಡು ನಾಡ ಇಂಚಿನ ಉದೆಲ್ಲ ಎದುರು ಪಾಡೊಂದು ಮಿತ್ತು ಬರಪಿನ ಅಂಚಿನ ಪ್ರಾಡಕ್ಟ್ ಕೊರೋದು ನಾನು ಇಂಚಿನ ರೆಡಿ ಇತ್ತನಲ್ಲ ಶಕ್ತಿಲಿ ಇಂಚಿನ ರೆಡಿ ಇತ್ತನಲ್ಲ ಅವೇನು ದೊಂಕದು ಮಿತ್ತು ಬರಪಿನ ಅಂಚಿನ ಪ್ರಾಡಕ್ಟ್ ಕೊರೋಣ ನಾವು ಸಾಲಿಡ್ ಆವಡವು ಅಂಚಿನ ಒಂಜಿ ತಯಾರಿ ಹಿಡಿತೆ ಸೋಪಾದಿನಿ ಪಂಡ ಇಜ್ಜವು ಅದು ಪೊಯ್ನ ಅವೇನು ಪಂಡ ಇಷ್ಟೈಜ್ ಅದು ಪೊಯ್ನ ಪಂಡ ಇತ್ತೆ ಒರಿ ತಪ್ಪು ಮಲ್ತಿತ್ತೆ ನಾಡ ಐಕ್ ಸಪೋರ್ಟ್ ಪೂರ ಸೈಡ್ ಅದಿಲ್ಲ ತಿಕ್ಕದನ್ನು ಎಂಜ 20-25 ಇಯರ್ಸ್ ನಾನು ಒಂಜಿ ಒಯ್ತು ತಿರ್ತು ಪಾಡೋಡೊಂದು ಇತ್ತಿನ ಮನಸ್ಸುಲು ಮಸ್ತ್ ಇತ್ತ ಅವು ಹಿಂಗೆ ಬೊಕ್ಕ ಗೊತ್ತಾಂಡು ಪೂರ ಏರೇರು ಪಿರಾವ್ ಇತ್ತೇರು ಬಂದು ಅವು ಪೂರ ಒಟ್ಟಾದ ಬಂದು ಬರುತ್ತೆ ಪಿಲಿ ಒಂಜಿ ಗೋಲಿಗೆ ಬೂರ್ಂಡ ಮಿತ್ತಿನ ಕಲ್ಲಿಡಾಕರ ಸುಲಭ ಬೊಕ್ಕ ಪೂರ ಎಲ್ಲ ಎನ್ನಲ್ಲ ಒಂಜಿ ಪಡೊಂದು ಕಲ್ಲಿಡಾಕುವರೆಗೆ ಆ ರೀತಿಯ ಸ್ಥಿತಿ ಆದಿತ್ತು ನಾವು ಬೊಕ್ಕ ತೊಂದರೆ ಜಿ ಅನ್ನ ಎಂಕಲ ಒಂಜಿ ಸವಾಲಾಂಡು ಉಪ್ಪಾಡು ರೆಡ್ ಸಿನಿಮಾಡು ಖಳನಾಯಕ ಆದಿತ್ತರತ ನೆಕ್ಸ್ಟ್ ಸಿನಿಮಾಗ ಇದ್ದೋಕ ಆಕ್ಟ್ ಮಾಡ್ಪುನ ತೋಜ್ಜಿ ಎಂಚಿತ್ತಿನ ಆಫರ್ ಬೈದಿನ ಬೊಕ್ಕ ಇಜ್ಜಿ ಯಾನು ಮಂಡ ಆ್ಯಕ್ಟಿಂಗ್ ಮಲ್ಪುನ ಇಂಟ್ರೆಸ್ಟ್ ಇಜ್ಜಿ ಅವು ರೆಡ್ ಸಿನಿಮಾಲ ರೆಡ್ ಕಾರಣ ಹೋಗು ಯಾನು ಮಲ್ದೀನಿ
ರಾಜೇಶ್ ಬಾಮ್ಮ ಅವ್ರನ್ನ ಇಂಚೆ ನಾನು ಬಂಡ ಯಾನು ಒಂಜಿ ಲೈಫ್ ಒಂಜಿ ಸಿನಿಮಾಡ್ ಆ್ಯಕ್ಟ್ ಮಲ್ಪೊಡುಂದು ಎನ್ನ ಒಂಜಿ ಸ್ಕ್ರಿಪ್ಟೆಡ್ ಮಲ್ಪೊಡುಂದು ಯಾನು ಇನ್ನದಿತ್ತೆ ಅವಿನ ಯಾನು ಆಡ ಪನ್ನಾಗ ಆರು ಸಡನ್ ಒಂದ್ಸಲ ಬತ್ತು ಬಂಡೇರು ಎನ್ನ ಒಂಜಿ ಉಂಡು ಐ ಟಿ ಇರ್ ಮಲ್ಪೊಡುವನ್ ಯಾನಪ್ಪಗ ಒಂಜಿ ಎಂಚಿನ ಜೋಶ್ ಆ ಒಂದು ಪಂದಾತ ನಾವೇನು ಬಕ್ಕ ಪಿರೋದೆ ಪರೇಜ್ ಅವು ಪಂದಾತನು ಬಕ್ಕ ಮಲ್ಪೊಡವೇನು ಅಂಚ ಮಲ್ತೀನಿ ಪತ್ತಿಸ್ ಗ್ಯಾಂಗ್ ದಂಚಿನ ಇನ್ನು ಮಂಡ ಆನಂದ್ ಬೋಳಾರ ಇಂಕಲ್ನ ಹಿರಿಯ ನಟೆ ನಮ್ಮ ಟೀಮ್ ಹಿಡಿತಿನಾರು ಅವ್ರು ನಮ್ಮ ಮಗೆ ಮಲ್ಪುನ ಆರು ಬತ್ತೆಂಡ ಪಾತೆರ್ನ ಬಂಡೇರು ಎನ್ನ ಪಪ್ಪ ನಿಕಲ್ನೊಟ್ಟಿಗೆ ಮಸ್ತ್ ವರ್ಷ ಇರ್ನ ಟೀಮ್ ಹಿಡಿತೇರು ಅಂಚಾದ ಯಾನಾರು ನಮಗೆ ಯಾನ್ ಫಿಲ್ಮ್ ಮಲ್ಪನಾಗ ಈರೊಂಜಿ ಪಾತ್ರಕ್ಕೆ ಬರೋಡು ಎಲ್ಲಿಯ ಪಾತ್ರ ಈರೊಂಜಿ ಇರ್ನ ಒಂಜಿ ಎಂಕ್ ಬೋರ್ಡ್ ಐಟಮ್ ಅಪ್ಪಗೆ ನಾವು ಆ ಒಂದು ಬಂಡೆ ದಯಮಾಡಿ ಆನಂದ್ ಬೋಳರ್ ನನ್ನ ಎಂಕು ದೊಡ್ಡ ಪಾತ್ರ ರೆಜ್ಜಾಗಿ ಅಂಚ ಮಲ್ದಿನ ತಂದೆ ಇಜಿನ ಅಂಚ ಒಂಜಿ ಒತ್ತೊಂದಿನ ಇತ್ತ ಒಂಜಿ ಆತನ ಇತ್ತ ಒಂಜಿ ಟೀಸರ್ ಶೂಟ್ ಆತನ ಒಂಜಿ ಕನ್ನಡ ಮೂವಿ ಒಂಜಿ ಆರ್ ಶೆಟ್ಟಿ ಬಂದು ಒಂಜಿ ಆಯ್ತಾ ಟೀಸರ್ ಆತನು ಮಣಿ ಮಲ್ದೇರು ಒನ್ ಡೇ ಶೂಟ್ ಮಲ್ದೇರು ಬೇಗ ಶೂಟಿಂಗ್ ಉಪ್ಪವು ಅವಳು ಅಂಚೆನೆ ಅವು ಆ ಪೂಜಿಂದ ಅವು ಎಂಕ್ ಬುಡ್ಜೇರು ಬಕ್ಕ ಪಾತ್ರ ಇಂಚ ಒಂದೊಂದು ಪನ್ನ ಎಂಕ್ ಒಂಜಿ ಆಸೆ ಅಂಡ ಆಯ್ತಾ ಮಿತ್ತು ಓಹೋ ಪಾತ್ರ ನೆಗೆಟಿವೇ ಅನ್ನದ್ ಬೇಗ ಕನ್ನಡ ಸಿನಿಮಾ ಕೊಡಿಲ್ಲ ಒಂಜಿ ಮಲ್ದಿನ ಉಂಟು ಅವ ಮುಗಿನ ಸರಿ ಇಂಕ್ಲ ಕಾರ್ಯಕ್ರಮಕ್ಕೆ ಕಂಡನಿ ಬಡಿದಿ ಎರಡು ಜನ ಬೈದರು ನಿಖಲ ಒಂಜಿ ದಾಂಪತ್ಯ ಜೀವನದ ಬೊಕ್ಕ ಸಿನಿಮಾ ಜೀವನದ ಬಗ್ಗೆ ಪಾತಿರಿಯರು ಎಂಕ್ಲಿಗ್ ನಿಖಲ ಸೈಡ್ ಒಂಜಿ ಮೆಸೇಜ್ ಬೋರ್ಡು ಯಾನ್ ಪನ್ ಪುನೀತೆ ಆಸೆ ಐತೆ ಎಂಜಿನಂದು ಬಂಡ ರಂಗಭೂಮಿ ಆವಡು ಸಿನಿಮಾ ಆವಡು ಪ್ರೇಕ್ಷಕರವನು ಉಂತು ದಿನ ನೀರಾಯರ ಬಿಡೋಡ್ಚಿವಣ್ಣ ಒಂಜೆ ಉಂತು ದಿನ ನೀರಾಣನಾಡ ಹೊಸ ಪ್ರತಿಭೆಲು ಹೊಸ ಆಲೋಚನೆಲೆಗೆ ಬರ್ರೆ ಸಾಧಿ ತಿಕ್ಕುಜಿ ಆ ಉಂತು ದಿನ ನೀರೇ ಆದುಪನ ಬೊಚ್ಚಿ ಎಂಕ್ಲೆ ಖಾಲಿ ಕಾಮಿಡಿ ಬೋರ್ಡು ಎಂಕ್ಲೆಗ್ ಅಕುಲೆ ಬೋರ್ಡು ಮಕುಲೆ ಬೋರ್ಡು ಪನ್ಪನ ಒಂಜಿ ನಿಕನ ತರೆಡ್ ದಕ್ಕಲೆ ಪೂರೈಗ್ಲ ಕೊರ್ಲೆ ಪರ ಬೇರ್ಲ ಬೋರ್ಡು ಹೊಸ ಚಿಗುರ್ಲ ಬೋರ್ಡು ಬದಲಾವಣೆಗೆ ಸ್ಪಂದಿಸಲೆ ಅಂತ ಬಂದು ಏರಾನ್ಲ ಒಂದು ಎಡ್ಡೆ ಟ್ಯಾಲೆಂಟ್ ಇತ್ತಿನಾಯ ಪ್ರತಿಭೆ ಇತ್ತಿನಾಯ ನಮ್ಮ ರಂಗಭೂಮಿನೂ ಇದನ್ನ ಚಿತ್ರರಂಗನು ಒಂಜಿ ಬದಲು ಮಲ್ಪಡೊಂದು ಬತ್ತೆನಾಂಡ ಆಯ ನಿರಾಶೆ ಆದ ಬಕ್ಕ ಇಂಚಿ ಮೋನೆ ಪಾಡಂದಿಲ್ಲ ಮಲ್ಪೋಚಿ ಅಂಚಿನ ಹೊಸ ಬರ್ಪನ ಪ್ರತಿಭೆಗೆ ನಿಕಲು ಪ್ರೋತ್ಸಾಹ ಕೊರ್ಲೆ ರಂಗಭೂಮಿ ಬಕ್ಕ ಸಿನಿಮಾ ರಂಗ ನಮ್ಮ ಬುಲೆತಿನೊಂದು ಪನ್ಪ ಬಟ್ ನನ್ನ ಬುಲೆಯೋಡು ಮಸ್ತ್ ಬಲಿಷ್ಠವಾದ ಬುಲೆಯೋಡು ಐಕು ಬರ್ಪಿನ ಹೊಸ ಪ್ರತಿಭೆಗೆ ಅವಕಾಶ ಕೊರಲೆ ಎಂಕ್ಲಿಗೆ ದಾದೊಂಜಿ ಖುಷಿ ಪಂಡ ಇಲ್ಲಲ್ಲ ಕನ್ನಡ ಪಾತೆರ್ ಇರಲ್ಲ ಎಡೆ ಬತ್ತದ ನಿಕ್ಲೆ ಎರಡು ಜನ ಅನುಕೂಲ ತುಳುಟು ಪಾತೆ ಪಾಯತ ಅವೇ ಒಂಜಿ ಖುಷಿ ಅವಲ ಇರ್ ಬರ್ಪುಜಿ ಪಂಡರು ಫೈನಲ್ ಎನ್ನ ಪಾತ್ರೆಗೆ ಬೆಲೆ ಕೊಡ್ದು ಬರ್ತಾರತ್ತ ಅವು ನಲ್ಲ ಒಂಜಿ ಮಲ್ಲ ಖುಷಿ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ಸರ್ ಅಂಚನೆ ಇರೆಗ್ಲ ಕಲಾ ಸಾಮ್ರಾಟ್ ಇದು ಮಸ್ತ್ ಡೌನ್ ಟು ಅರ್ತ್ ಮಾತೆರೆಗ್ಲ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪಾರ ಕಿರಿಯಾಕ್ಲು ಒಂದು ಬೇದೆಜ್ಜಿನ ಹೆಂಗೆ ಗೊತ್ತುಂಡು ಇರೆಗ್ ನಿಕಲ್ನ ಚಾನಲ್ಗಳ ನಮ್ಮ ಕೂಡ್ಲ ಚಾನಲ್ ರಂಗಭೂಮಿಗೆ ಸಿನಿಮಾಗೆ ಕಲಾವಿದರಿಗೆ ಮಸ್ತ್ ಗೌರವ ಕೊರ್ಪನಂಚಿನ ಒಂಜಿ ಸಂಸ್ಥೆ ಎಂಕಲ್ನ ಬುಲೆಚಿಲಿಕ್ಕೆ ನೀ ರಂಗಭೂಮಿ ಆವಡು ಸಿನಿಮಾ ಆವಡು ಮೂಲು ಮಾತ್ರ ಏನು ಮಾಡಿ ದುಬೈ ಪೋಯ ಸಮ್ಮೇಳನಕ್ಕೆ ಪೋನಾಗ ಅವಲ್ಲ ಈ ಲಕ್ಷ ಅಲ್ಪಲ ಮತ್ತೊಂದು ಶೂಟ್ ಮಲ್ತೊಂದಿಲ್ಲ ದೇಶ ವಿದೇಶದ ಪೂದಾರ ಮಲ್ತಾನೆ ನಮ್ಮ ಕೂಡಲ ಚಾನಲ್ದ ಸಾಕಾರ ರಂಗಭೂಮಿಗೆ ಬೊಕ್ಕ ಸಿನಿಮಾ ರಂಗವು ಏಪಲ ಇಂಚೆನ ಉಪ್ಪಾಡು ಧನ್ಯವಾದ ತುಳು ರಂಗಭೂಮಿದ ಸಿನಿಮಾ ರಂಗದ ಕಲಾ ಸಾಮ್ರಾಟ್ನ ಬದುಕು ಇಂಚ ಉಂಡು ಅಕಲ್ನ ದಾಂಪತ್ಯ ಜೀವನ ಇಂಚ ಉಂಡು ಐನ್ ನಿಕ್ಲೆಗೆ ಅಂತ ತೆರಿಪಾದೆ ಅಕಲ್ನ ಬದುಕುಡು ಎಂಚೊಂಡು ಖುಷಿ ಎಂಚೊಂಡು ಅಂಚನೆ ದುಃಖ ಎಂಚೊಂಡು ನಿಕ್ಲೆ ತೆರಿಪಾಯೆ ನಿಕ್ಲೆ ಖುಷಿ ಆದಿತ್ತಂದು ಧ್ಯಾನ ಎನ್ನಿವೆ ನಲ್ಲ ಜಾಸ್ತಿ ತಲ ಬೋಡಿತ್ತಂದ ವಿಜಯ್ ಕುಮಾರ್ ಕೋಡೆಲ್ ಬಲ್ಸರ್ಡ ನಿಕ್ಲೆಕ್ಕೆ ಏನುಡು ಸೊ ಅಂಚದು ಇನಿತ್ತ ಎನ್ನ ಕಾರ್ಯಕ್ರಮ ಮುಗಿದೊಂದುಲ್ಲ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೋಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.